ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಕುಡ್ಲ ಈ ಸಂಸ್ಥೆಲಿನ ಸೇರಿಗೇಡು ಈ ನಾಡದ ಪೊರ್ಲು ತೀರ್ಲಿನ ವಿದ್ವಾಂಸರ ಅಕ್ಲಿನ ಮದಿಪುಡು ತೆರೆನೋಡೊಂದು ಪನ್ಪಿನ ಸದುದ್ದೇಶಡು ಗೇನ ಪೊಲಬುದ ಪರಪು ನೂತ 50 ಎಗ್ಗೆಡು ನಮ್ಮ ಕೂಟ ಸೇರಿದ ತುಳುವೆರೆ ಬೆನ್ನಿ ಬದುಕು ಪನ್ಪಿನಂಚಿತ್ನ ವಿಷಯದ ತಿರ್ಲುನ ತೆರೆನರ ಕಿಬಿ ಕೊಂಡೆ ಮಲ್ತು ಸೇರ್ದನಂಚಿತ್ನ ಮಾತ ತುಳುವೆರಿನ ಸುರುಕಾದು ಎತ್ಕೊಂಡು ಈ ಲೇಸದ ಪೊರ್ಲುನು ಅರ್ಲಾವರ ಓಲಗ ಆತಿನಾರು ಈತ ಗೇನ ಪೊಲಬುದು ನಮ್ಮೊಟ್ಟುಗು ಪಟ್ಟುನರ ನಮ್ಮೊಟ್ಟುಗು ಸೇರ್ದಿನ ಚಿತ್ನ ಶ್ರೀ ಬಿ ಬಾಲಕೃಷ್ಣ ಪೂಜಾರಿ ವ್ಯವಸ್ಥಾಪಕರು ಕೃಷಿ ವಿಭಾಗ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಶ್ರೀತೆರನ್ನ ಈ ಲೇಸಗು ಮೋಕೆಡು ಎತ್ಕೊನೊಂದುಲ್ಲೆ ಅಂಚನೆ ಈ ಲೇಸದ ಗುರ್ಕರ್ಮಿನ ವಯಸ್ಸೊಂದಿನಾರು ಶ್ರೀ ಸುರೇಶ್ ಕುಮಾರ್ ಬಿ ಇರ್ನ ಅನುಪಸ್ಥಿತಿಡು ಇರೆಲ್ನ ಈ ಕಾರ್ಯಕ್ರಮಗು ಮೋಕೆಡು ಎತ್ಕೊನುಬೆ ಅಂಚನೆ ಈ ಲೇಸದ ಮಲ್ಲ ಬಿನ್ನೆರಾಯ್ನ ಕನ್ನಡ ಪ್ರಭ ಪುರವಣಿದ ಪ್ರಧಾನ ಸಂಪಾದಕರು ಶ್ರೀಯುತ ಜೋಗಿ ಈರೆಲ್ನ ಅರ್ತಿ ಬಿಡ್ತಿಡು ಈ ಲೇಸಗು ಎತ್ಕೊನೊಂದುಲ್ಲೆ ಅಂಚನೆ ಈ ಲೇಸದ ಮಾನಾದಿಗಿದ ಬಿನ್ನೆರಾಯ್ನ ಶ್ರೀಯುತ ಹರೀಶ್ ಕುಮಾರ್ ಹೆಜಮಾಡಿ ಮಾನ್ಯ ಗುರ್ಕಾರ್ಲು ಕಾರ್ಯನಿರತ ಪತ್ರಕರ್ತರ ಸಂಘ ಕಾಪು ಸರ್ ಈರೆಲ್ನ ಈ ಸಂಸ್ಥೆದ ಒಟ್ಟು ಸೇರಿಗಿದ ಈ ಕಜ್ಜಗು ಮೋಕೆಡು ಎತ್ಕೊನುಬೆ ಒಂಜಿ ಲೇಸನ ಸುಧಾರ್ತೊಂದು ಪೋಪುನವು ಸುಲಭದ ಬೇಲೆ ಅತ್ತು ಅವಿನ ಸಂಯೋಜನೆ ಮಲ್ತದ್ದು ಐತ ಯಶಸ್ವಿನ ಬಯಕು ನಕಲು ಕಾರ್ಯಕ್ರಮದ ಸಂಯೋಜಕರು ಈ ಲೇಸನ ಸಂಯೋಜನೆ ಮಲ್ತಿನ ಶ್ರೀಮತಿ ವೇದಸ್ಮಿತಾ ಬುಕ್ಕ ಪ್ರಸಾದ್ ಅಂಚನ್ ನಿಕುಲೆಗ್ಲ ಈ ಲೇಸಗು ಮೋಕೆಡು ಎತ್ಕೊನುಬೆ ಅಂಚನೆ ಸಂಸ್ಥೆದ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಇರೆಲ್ನ ಈ ಲೇಸಗು ಮೋಕೆಡು ಎತ್ಕೊನೊಂದುಲ್ಲೆ ಅಂಚನೆ ತುಳುಪೀಠದ ಸಂಯೋಜಕರಾಯ್ನ ಡಾಕ್ಟರ್ ಮಾಧವ ಎಂ ಕೆ ಸರ್ ಇರೆಲ್ನ ಈ ಕಾರ್ಯಕ್ರಮಗು ಮೋಕೆಡು ಎತ್ಕೊನೊಂದುಲ್ಲೆ ಸೇರಿನ ಸಮಸ್ತರಿಗು ತುಳುವೆರೆ ಬೆನ್ನಿ ಬದುಕುದ ನಿಲೆಟ್ಟು ಗೇನನ ಪಾರಾವೋಡು ಪಂದು ಶ್ರೀ ಬಿ ಬಾಲಕೃಷ್ಣ ಪೂಜಾರಿ ಇರಡ ಭಿನ್ನಾಯ್ತೊಂದುಲ್ಲೆ ಸರ್ ಮೈಕ್ ಆನ್ ಮನ್ಪ್ಲೆ ಸರ್ ಮೈಕ್ ದಲ್ಪ ತಿರ್ತಡೆ ಕ್ಲಿಕ್ ಮನ್ಪ್ಲೆ ಅಪಗೆ ಪಾತ್ರ ನಂಗೆ ಕೇಂಡು ತಿರ್ತಡ್ ಮೈಕ್ ದಲಕ ಉಂಡತೆ ಅವೇನೋರ ಕ್ಲಿಕ್ ಮಲ್ಪ್ಲೆಗೆ ಅಲ್ಪ ಜಸ್ಟ್ ಟಚ್ ಮಲ್ಪ್ಲೆ ಅಪಗ ಆನ್ ಆಪುಂಡು ಇಜಂಡ ಈ ಪಾತ್ರನ ಕೇನು ಜಿಂಕ್ ಎಂಕ್ಲೆಗೆ ತಿರ್ತ್ ವಿಡಿಯೋದ ಕೈತಾಳ್ಳೊಂಜಿ ಮೈಕ್ ದಲಕ ಉಂಡತೆ ಅವೇನ್ ಜಸ್ಟ್ ಕ್ಲಿಕ್ ಮಲ್ಪ್ಲೆ ಬಾಲಕೃಷ್ಣ ಸರ್ ನಮಸ್ತೆ ಸರ್ ತಿರ್ತಡ್ ಮೂಜನೆ ಎಂದು ಉಂಡತೆ ಲೋಗೋಲಕ ಅವೇನು ಮೂಜನೆತೇನೆ ಜಸ್ಟ್ ಕ್ಲಿಕ್ ಮಲ್ಪ್ಲೆ ಅವರ ಅಪಗ ಮೈಕ್ ಆನ್ ಆಪುಂಡಿರ್ನ ಇಜಂಡ ಈರ್ ಪಾತ್ರ ನಂಗೆ ಕೇನುಜಿ
ಮೂಜನೆ ಲೋಗೋ ಉಂಡತೆ ಸರ್ ಅವೇನು ಕ್ಲಿಕ್ ಮಲ್ಪ್ಲೆಗೆ ತಿರ್ತಡ್ ರೆಡ್ ಉಂಡತೆ ಫಸ್ಟ್ ಸೆಕೆಂಡ್ ಒಂಜಿ ವಿಡಿಯೋ ಲಕೊಂಡು ಥರ್ಡ್ ದ ಮೈಕ್ ದ ಲಕೊಂಡತೆ ಅವೇನು ಕ್ಲಿಕ್ ಮಲ್ಪ್ಲೆ ಗೊತ್ತಾ ಒಂದಿಜ್ಜೆ ಹಾ ಸರಿ ಸರಿ ನನ್ನ ಪಾತಿಲ್ಲ ಸರ್ ಇತ್ತೆ ಸರ್ ಹಾ ಅಂಡ ನನ್ನ ಪಾತಿಲ್ಲ ಎನ್ನ ಎನ್ನ ಸ್ಥಳ ದೇವರಾಯನ ಚಿತ್ತನ ಮಂಜುನಾಥ ಸ್ವಾಮಿಗೆ ಯಾನ್ ಪ್ರಪ್ರಥಮವಾದ ವಂದಿಸ ಒಂದು ಇನಿ ತುಳುವೆರೆ ಪೀಠದ ಮೂಲಕ ಎಂಕ್ ತುಳುವೆರೆ ಬೆನ್ನಿ ಬದುಕು ಪನ್ಪುನಂಚಿತ್ತ ಒಂಜಿ ವಿಷಯದ ಮಿತ್ತು ಎಂಕ್ ರೆಡ್ ಮಾನಾದಿಗದ ಪಾತ್ರ ಗುಂದು ಎಂಕ್ ಪ್ರಸಾದ್ ಅಂಚಂಡ್ರೆ ಒಂಜಿ ಫೋನ್ ಮಲ್ತದ್ದು ತೆರಿಪಾಯಿನ ಪ್ರಕಾರ ಯಾನ್ ಈ ಒಂಜಿ ವೇದಿಕೆ ಕುಳ್ಳುದೆ ಮಾತೆರೆಗ್ಲ ನೆತ್ತ ಏರು ಮಾತ ಬಂಧುಲುಲ್ಲೇರಾಗ್ಲೆ ಮಾತೆರೆಗ್ಲೇನ ವಿಶೇಷವಾಯಿನ ಚಿತ್ತ ಹೃದಯಪೂರ್ವಕ ಸುಲ್ಮೆಲಿನ ಸಂದ ಒಂದು ಯಾನ್ ತುಳು ಭಾಷೆದ ವಿಷಯ ಖಂಡಿತ ಪಾಂಡಿತ್ಯಾತ್ ಎನ್ನ ಪರಿಚಯ ಯಾನ್ ಬಿ ಬಾಲಕೃಷ್ಣ ಪೂಜಾರಿ ಧರ್ಮಸ್ಥಳ ಕೃಷಿ ವಿಭಾಗದ ಮುಖ್ಯಸ್ಥರು ಯಾನ್ ಕರಿನ 42 ವರ್ಷ ಪಂಡ 82 ಇಸಿ ಹಿಡಿದು ಯಾನ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಈ ಮುಖ್ಯ ಯಾನ ಕೆಲಸ ಮಾಡ್ತದಿಲ್ಲ ಎನ್ನ ಸ್ವತಃ ಯಾನ ಕೃಷಿಗೆ ಎನ್ನ ಇಲ್ಲ ಬೆಳ್ತಂಗಡಿ ತಾಲೂಕದ ಕೊಯ್ಯೂರು ಗ್ರಾಮದ ಬಜಗುತ್ತು ಮಾಡದಂತೆ ಎಂಕಲ ಸ್ವತಃ ಕೃಷಿಗೆ ಇನಿ ತುಳುವೆರೆ ಬೆನ್ನಿ ಬದುಕು ಪನ್ಪುನಂಚಿತ್ತ ವಿಷಯದ ಮಿತ್ತು ಒಂಜಿ ನಾಲ್ ವಿಷಯಲೇನು ತೆರಿಪಾವಡು ಒಂದು ಪನ್ಪುನಂಚಿತ್ತ ಅಭಿಪ್ರಾಯದ ಮಿತ್ತು ಪಾತಿರ್ದೇನೆ ಎನ್ನ ತುಳು ಶುದ್ಧ ಮೂಡಾಯಿ ತುಳು ಪಂಡ ಎಂಕ್ಲ ಪಡ್ಡಾಯಿ ತುಳುಕುಲ ಮೂಡಾಯಿ ತುಳುಕುಲ ಮಸ್ತ್ ವ್ಯತ್ಯಾಸ ಉಂಡು ದನಂಡಲ ತುಳುತ ಶಬ್ದಲೆಡು ವ್ಯತ್ಯಾಸ ಇತ್ತಂದಂಡ ಪ್ರಪ್ರಥಮವಾದ ಯಾನಕ್ಕೆ ವಿಶೇಷವಾದ ವಿಶ್ವಾಸ ಒಂದು ಇತ್ತ ಮಾಯಿ ತಿಂಗಳು ಹಿರಿಯಾಕನ ಪ್ರಕಾರ ಆಟ ಹಿಡ್ದು ಬುಕ್ಕ ಅರೆಗಾಲಗೆ ಮಾಯಿ ಹಿಡ್ದು ಬುಕ್ಕ ಮರಿಯಾಲಗೆ ದಯಪಂಡ ಈ ತಿಂಗಳು ಮಾಯಿ ಹಿಡ್ದು ಬರ್ಸ ಬತ್ತಂದ ಮಲೆ ಬುಳೆ ಒಂದು ಒಂಜಿ ದುಮ್ಮದಾಕಲ್ನ ಗಾದೆ ಪಾತೆರಂಡು ಎಂಕಲ ಎಲ್ಲಿ ಪುನಗ ಮಾಯಿ ಸುಗ್ಗಿಡು ಪೂರ ಬರ್ಸ ಬರ್ಪುಣಂಚಿತ್ತ ಸುಗ್ಗಿಡ್ದು ಬುಕ್ಕ ಬರ್ಸ ಬರ್ಪುಣಂಚಿತ್ತ ಕಾಲ ಆಂಡ ಕಾಲ ಬದಲಾತಂಡು ದಯಂದು ಪಂಡ ಇನಿ ಮಸ್ತ್ ವ್ಯತ್ಯಾಸಲಾವುದಿಲ್ಲ ಕರಿನ 35 ವರ್ಷ 40 ವರ್ಷ ತೂಂದಿಪ್ಪುನಂಚಿತ್ತ ಒಂಜಿ ನಮ್ಮನ ಹಳ್ಳಿದ ಬದುಕಿಡೆ ಅನೇಕ ರೀತಿಯ ಬದಲಾವಣೆಗಳನ್ನು ನಾನು ಅನುಭವಿಸದೆ ತೂತೆ ಐನ ತೆರೆಯುವಂತೆ ಎಂಗಳ ಸ್ವಂತ ಸಾಗುವಳಿ ಇತ್ತು ನಾಕ್ಲೆ ಎಂಕಲ ಈ ಸಾಗುವಳಿದ ವಿಷಯ ಏತು ಸಂತೋಷ ಇತ್ತು ನಂದು ಪಂಡ ಎಲ್ಯಪ್ರಾಯಡ್ ಎಂಗ್ಲ ಒಂಜಿ ಪಟಾಕಿ ದೆತ ನೋಡ್ದಾಂಡಲ ಐಕೆ ಪರ್ಬದ ಟೈಮುಡು ಎಂಕ್ಲ ಕುರಲ್ ಪೇಜಿದ್ದು ಪಟಾಕಿ ಕೊಂಡ್ರು ಕುರಲ್ ಕೈ ಕೊಯ್ದಾಯ್ ಬುಕ್ಕ ಕುರಲ್ ಪೇಜೋಡು ಕುರಲ್ ಪೇಜಿದಾಯ್ ಬುಕ್ಕ ಪಟಾಕಿ ಮಾತಿದ್ದು ಎಂಕ್ಲ ಪಟಾಕಿ ಕೊಡೋದು ಆ ಹಿಡಿದು ಬುಕ್ಕ ಮೀನು ಪತ್ತುನ ಬೈಲ್ಡ್ ಪೂರ ಮಕ್ಕೆ ರೀತಿದು ಮೀನು ಪತ್ತುನ ಅಂಚಿತ್ತ ಎಂಕ್ಲನ ಕಂಡೋದ ಒಂಜಿ ಮಲ್ಲ ಮಲ್ಲ ಬಾರೆ ಪಾಡ್ನ ಕಂಡೋದ ಬೂಟೆಡ್ ಇಪ್ಪುನ ಅಂಚಿತ್ತ ಪಲ್ಲಲೆಡ್ ಗಾಳ ಪಾಡೊಂದು ಇಪ್ಪುನ ಅಂಚಿತ್ತ ಸಂದರ್ಭಲು ಹಿಡ್ದು ಬುಕ್ಕ ಕಂಡೋಡು ಪಲಾಯಿ ಎನ್ನ ಚಿಕ್ಕಪೇರ್ನಾಕಲೆ ಅಪ್ಪನಕ್ ಪೂರ ಪಲಾಯಿ ಮೊಟ್ಟುನಾಗ ಪಲಾಯಿಡ್ ನಡುಟು ಕುಲೊಂದು ಆ ಒಂದೆಟ್ ಪೋಪುನ ಅಂಚಿತ್ತ ಎಂಗಿಲ್ ಅಲ್ಪ ಅವರಿ ಗೌಡ್ರು ಇತ್ತೀರಿ ಎನ್ನ ಎಂಗಿಲ್ನ ಕಂಡೋಡ್ದು ತೀರ್ಥ ಕಂಡದ ಆರು ಏತು ಪಂಡ ಒಂಜಿ ಹೊರಲು ಪಾಡಿಯರಿಂದ ಅಂದಾಂಡ ಇಡೀ ಎಂಗಿಲ್ನ ಬೈಲಿಗೆ ಕಂಡಾಡಪ್ಪನಾಗ ಕೇನು ಆತ ರೀತಿದ ಒಂಜಿ ಹೊರಲು ಪಾಡೊಂದಿತ್ತೀರಿ ಇನ್ನು ಅವು ಪೂರ ಏತ ಬದಲಾವಣೆ ಆಂಡಂದು ಪಂಡ ಎನ್ನ ಇಲ್ಲಾಲ ಒಂಜಿ 2 ಎಕರೆ ದಾತ ಕಂಡ ಜೀಡೊಂದಿಲ್ಲ ಅವು ಬುಣ್ಣು ನಾಣ್ಯಂಗೆಲ್ಲ ಬೈಲ್ಡ್ ಕಂಡ ಈಜಿ
ಈ ಸಂದರ್ಭಡು ಅನೇಕ ವಿಷಯಲು ಎಂಕ್ಲ ಎಲ್ಲಿ ಪುನಗ ಯಾನ್ ಬೊಲ್ಪಗು 5 ಗಂಟೆಗೆ ಲಕ್ಕದ ಎಂಕ್ಲ ಜಾನುವಾರ್ಲೆಗ್ ಪುರ್ಗದಿಡೋಡು ಐಕ್ ಅರ್ಕಂಜಿ ಕೊರಡು ಆ ಅರ್ಕಂಜಿ ಕೊರ್ದು ಅವು ಆ ಪರಿಮಳ ಆ ಜಾನುವಾರ್ಲೆಡ ಪ್ರೀತಿ ಒಂದು ಮಾತ ಇಂಚಿತ್ತ ಅನೇಕ ವಿಷಯಗಳನ್ನು ಸ್ವಂತ ಅನುಭವಿಸುವ ಒಂದು ಬತ್ತಿನ ಅಂಚಿತ್ತ ಸಂಗತಿ. ಉಳು ನಮ್ಮ ದಪ್ಪನಾಗ ಐಟಿ ಏತ್ ಪೊರ್ಲುದಾಕೆ ತಯಾರಿ ನಿಗತ್ತ ಪೊರ್ಲು ನಾಯರ್ದ ಪೊರ್ಲು ಐತ ಪನೋರ್ದ ಪೊರ್ಲು ಐನ ದೆಕ್ಕದೀಪುನ ಅಂಚಿತ್ತ ಜಾನುವಾರು ದೆಪ್ಪುನ ಅಂಚಿತ್ತ ಐತ ಒಂಜಿ ಪೊರ್ಲು ಬೊಲ್ಪುಗು 7 ಗಂಟೆಗೆ ಎಂಕ್ಲ ಬೆನ್ನಿಗೆ ಜಾನುವಾರು ಅಡಪರ ಕಟ್ಟಿ ಒಂದಾಂಡ ಮಧ್ಯಾಹ್ನ 1 ಗಂಟೆ ಬುಟ್ಟ 1.5 ಗಂಟೆ 2 ಗಂಟೆ ಬುಟ್ಟಲ ಅಡತೆ ನಂಚಿತ್ತ ದಿನಕ್ಕಲು ಎನ್ನ ಕಣ್ಣೆದಿರಿ ಇತ್ತು ನಂಚಿತ್ತ ದಿನ ಉಂಟು. ಒಂದು ಮಾತ ಇಂಚಂದ ಬಂಡ ಹಳ್ಳಿದ ಆ ಬದುಕೆ ಬಾರಿ ಪೊರ್ಲಿತ್ತಂಡೆ ಬದುಕು ಪೊರ್ಲಿದ್ದಾಕೆಂಡ ಇನಿಕೆಲ ಬದುಕು ಪೊರ್ಲು ಉಂಡು ಆಂಡ ವ್ಯತ್ಯಾಸ ಎಂಚಿನ ಬಂಡ ಎಂಕ್ಲ ಆ ಜಾನುವಾರ್ಲೆಡ ಆ ವಸ್ತುಲೆಡ ಬಾರಾವಡ್ ಅರಿಯಾವಡ್ ಐಟಿತ್ತಿನಂಚಿತ್ತ ಪ್ರೀತಿ ಮಸ್ತ್ ಇನಿ ಬದಲಾವಣೆ ಆಯ್ತದೆ. ಎಂಗ್ಲ ಇಲ್ಲ ಒಂಜಿ ಕೆಯ್ಯಿ ಹಾಕೊಂಡಾಂಡ ಪಗೆಳ್ಳಿಡೀ ಕೆಯ್ಯಿ ಕೊಯ್ದು ರಾತ್ರಿ 8 ಗಂಟೆ ಹಿಡಿದು ಬೊಕ್ಕ ಕೆಯ್ಯಿ ಹಾಕೊಂಡಿತ್ತ 1 ಗಂಟೆ ರಾತ್ರಿ ಮುಟ್ಟ ನಮ್ಮ ನೆರೆ ಕರೆತ್ತಾಕಲೆ ಪೂರ ಆ ಕೆಯ್ಯಿ ಹಾಕೊಂಡಂಚಿತ್ತ ಒಂಜಿ ಒಟ್ಟು ಸೇರ್ನಂಚಿತ್ತ ಒಂಜಿ ಪೊರ್ಲು ಅವು ಪೂರ ಮಾಯ ಉಂಟು. ಆತ ಆದ ಬೊಲ್ಪು ಪಿರ ಐನ 3 ಗಂಟೆ ರಾತ್ರಿ ಲಕ್ಕದ್ದು ಐನ ಬಾರದು ಪಾರದು ಐತ ಜಲ್ಲದೆತ್ತದು ಐತ ಧೂಳುದೆತ್ತದು ಐನ ಪಗೆಳ್ದು ಉಣ್ಗಾದು ಐನು ಒಂಜಿ ಪೊರ್ಲು ತೂಪುನಂಚಿತ್ತ ಪೊರ್ಲು ಅವು ಪೂರ ಇನಿತ ದಿನೊಟ್ಟು ಪೋಡು. ಒಂದೇ ಸಂದರ್ಭಡು ಬಿದೇಕುಲು ಪುರಪಾಯ ಯಾನ್ 35 ವರ್ಷ ಸ್ವತಃ ಯಾನ್ ಸಾಗುವಳಿ ಮಲ್ತದೆ ಯಾನ್ ಮಲ್ತದೆ ಯಾನ್ ಸ್ವಂತ ಮಲ್ಪದೆ ಅನೇಕ ಬಿದೇಕುಲಿತ್ತ ಪೀಟಿ ಸಾಲ ಇತ್ತಂಡೆ ಕಾಯಾಮ ಇತ್ತನೆಂಕಲ್ದ ಅವೇ ರೀತಿ ಕಟ್ಬುಂಡೆ ಇತ್ತಂಡೆ ಮಜಾಲಗೆ ಮಲ್ಪನಂಚಿತ್ತ ರಾಜ ಕಾಯಂ ಇತ್ತಂಡೆ ಗಂಧ ಸಾಲ ಇತ್ತಂಡೆ ಅಧಿಕಾರ ಇತ್ತಂಡೆ ಜೇಬಿ ಇತ್ತಂಡೆ ಅವು ಪೂರ ಪೋದಿತ್ತ ಎಂಗಲ್ನ ಹೈಬ್ರಿಡ್ ವೆರೈಟಿ ಪೂರ ಬತ್ತಂಡೆ ಕಜೆಜಾಯ ಬತ್ತಂಡೆ ಇಂಚಿತ್ತ ಮಾತ ಹೊಸ ಹೊಸ ಇನಿತ್ತ ದಿನಕ್ಕೂ ಸರಿ ಆಪನಂಚಿತ್ತ ಬಿದೆಕ್ಕಲು ಪೂರ ಬತ್ತ ದುಮ್ಮದ ಬಿದೆಕ್ಕಲು ಪೂರ ಮಾಯ ಇನಿ ಆ ಬಿತ್ತಿನ ನಮ್ಮ ನೇಜಿ ಪಾಡ್ನಂಚಿತ್ತ ಬಿತ್ತಿನ ಏತ್ ಜೋಪಾನ ಮಲ್ತು ನಿತ್ತಿನ ಬಂಡ ಹಿಂಗ ಸರಿ ನೆನಪುಂಡು ಆ ಬಿತ್ತನು ಜಲ್ಲಿಜ್ಜಂದ ಲೆಕ್ಕ ಪೊಡೆತ್ತದ ಐನ ಪೊರ್ಲು ಉಂಗಾದ ಐನ ಒಂಜಿ ಮುಡಿ ಕಟ್ಟದ ಐನ ನಮ್ಮನ ಅಡಿಗೆದ ಅಟ್ಟೋಡು ಪಾಡ್ದು ಐನು ಒಂಜಿ ಜೋಪಾನ ಮಲ್ಪನಂಚಿತ್ತ ಪೊರ್ಲೇಬೇಕು. ಅವೇ ರೀತಿ ಬಾರು ಪಾರಾಯಿ ಬುಕ್ಕ ಐಟ್ ತಿಕ್ಕನಂಚಿತ್ತ ಕಡೆ ಬಾರು ಕಲ್ಲನ್ನು ದೆತ್ತದು ಜಲ್ಲನ್ನು ದೆತ್ತದು ಐನ ಪಿರ ಜೋಪಾನ ಮಲ್ಪನ ಪೊರ್ಲು ಬೇಕು. ಆಂಡ ಇನಿತ್ತ ದಿನೊಟ್ಟು ದಾಯ್ತ ಆತನ ಪಂಡ ಬದುಕು ಏತ್ ಬದಲಾವಣೆ ಆತನ ಪಂಡ ಇನಿ ಪುಡೆಪ್ಪರ ಏರೆಗ್ಲ ಗೊತ್ತುಜಿ ಇನಿ ತಡಪೆ ಪತ್ತದ್ದು ಪುಡೆಪ್ಪುನಂಚಿತ್ತ ಒಂಜಿ ಸಂಪ್ರದಾಯನೇ ಎನ್ನ ಇಲ್ಲ ಸುತ್ತಮುತ್ತ ಒಟ್ಟು ಗೊಂಜಿ 10-25 ಜನ ಎನ್ನ ಸಂಬಂಧದ ಪಂಜನ ಹಾಕಿದ್ರೆ ಆಯ್ತು 2 ಜನ ಮಾತ್ರ ಇತ್ತ ತಡಪೆ ಬತ್ತದ್ದು ಪುಡೆಪುಣ ಹಂಚಿದ್ದ ಅಭ್ಯಾಸ ಉಂಟು ಏರೆಲ್ಲ ಹಂಚಿದ್ದ ಇಚ್ಚಿ ನೆತ್ತ ಇಡೇಟ್ ನಮ್ಮನ ಬಾರನ್ನು ಪೂರ ಉಣ್ಗಾದಾಯ ಬೊಕ್ಕ ಐನ ಬೆಯ್ಪಾದ ಐನ ಉಣ್ಗಾದ ಐನ ಒಂಜಿ ಒಂಜಿ ರಟ್ಟೆ ಕಾರಡೆ ಐನ ಜೋಡ್ತದ್ದು ಉಣ್ಗಾವಡು ಅಡಿ ಮೇಲ್ ಮಲ್ಪು ಮಧ್ಯಾಹ್ನ ಮಟ್ಟ ಅಡಿ ಮೇಲ್ ಮಲ್ತದ್ದು ಐನ ಕೊಟ್ಟಿಯಾಲ ಪಾಡ್ದಿತ್ತನಂಚಿತ್ತ ಕಲ್ಲು ಬಾರ ಮೆತ್ಪುನಂಚಿತ್ತ ಪೊರ್ಲು 2 ಜನ ಮದೆ ಈತ ಯಾನೇ ಎನ್ನ ಪ್ರಾಯ ಎಲ್ಲಿ ಅಂದ್ರೆ ಯಾನ್ ಬಾರ ಯಾನೇ ಸ್ವತಃ ಬಾರ ಮೆತ್ತದ ಎನ್ನ ಅಮ್ಮಲ ಯಾನ ಒಟ್ಟಿಗೆ ಸೇರಿದ 2 ಆ ಉಜ್ಜೇರ್ಲೆಡ್ ಬಾರ ಮೆತ್ತದ 3 ಜನ ಸೇರಿದ ಮೆತ್ತದ ಆ ಬಾರ ಮೆತ್ಪುನಂಚಿತ್ತ ಒಂಜಿ ಪೊರ್ಲೆ ಅವು ಬೇತೆ ಇತ್ತಂಡೆ ಐಡ್ದ ಬುಕ್ ಐಟ ಐನಂಚಿತ್ತ ಅರಿತ ಒಂಜಿ ಪರಿಮಳ ಬೇತೆ ಇತ್ತಂಡೆ. ಈ ರೀತಿದ ಒಂಜಿ ಬೆನ್ನಿ ಬದುಕದ ರೀತಿಲು ಅಪಗದ ದಿನೊಟ್ಟು ಬಾರಿ ಒಂಜಿ ವಿಶೇಷವಾದಿತ್ತು. ಮಾತೆರೆಗೆಲ್ಲ ಏನ್ ಹೇಳ್ದ ಬುಳೆ ಇಂಚ ಬಂಡ 2 ಸೇರಾರಿ ನೇಜಿಗೆ ಬತ್ತ ನಕ್ಲೆಗೆ 2 ಸೇರಾರಿ
ಅವೇ ಈ ಬೊಟ್ಟು ಕಂಡದಕ್ಕೆ ನೇಜಿ ನಟ ಬತ್ತಂದಾಂಡ ಒಂಜರ ಸೇರಾರಿ ಈ ರೀತಿ ಅವಳ ಜನ ಬೊಡಿತನಾಥ ತಿಕ್ಕದಂಡೆ ಸಂಪೂರ್ಣವಾದ ಸಾಗುವಳಿ ಸಾವಯವ ಕಿದೆತ್ತ ಗೊಬ್ಬರ ಸೂಂಟಾನ್ ಐಡ್ದ ಬೊಕ್ಕ ಬಜಾವು ಪಾಟ್ ನಾರೆಕಲ್ಲಡು ಇನ್ನೇನು ಸೇರ್ಸಾದ ನಮ್ಮ ಸಾಗುವಳಿ ಮಾಡ್ತಂದಿತ್ತು ಮುಂದೇಟ ಮಾತ ಎಂಚಾಂದ ಬಂಡ ಅಗರ ಪಗರ ಇತ್ತು ಮಸ್ತ್ ಬೇತೆ ಬೇತೆ ನಮ್ಮ ಸಂಬಂಧದ ಬರೋಂದು ಇಪ್ಪೇತಿರಿ ಈಗಿದ ಒಂಜಿ ಅಗರ ಪಗರುಡು ಮಸ್ತ್ ಬೇಲೆಲು ಆಪೆದ ಸಂಬಂಧಲು ಗಟ್ಟಿ ಹಾಕಿದೆ ನನ್ನ ಈ ಕಂಡೋಲಕ್ಕೆ ನೀರು ಉಂತವನ ಒಂಜಿ ಕ್ರಮ ಇತ್ತಂಡೆ ಬಿತ್ತಿನಕ್ಕೆ ದಿನ ನೀರು ಉಂತವಡು 5ನೇ ದಿನ ನೀರು ಕಟ್ಟೋಡು ಪಿರ 7ನೇ ದಿನ ಬಿಡೋಡು ಪಿರ 1ನೇ ದಿನ ಕಟ್ಟೋಡು ಈತನೇ ಮತ್ತ ಪ್ರತಿ ಒಂಜಿ ಎಕ್ಕಲ ಒಂಜಿ ಸಾಗುವಳಿದ ಬೆನ್ನಿದ ಒಂದೇಟು ಪ್ರತಿ ಒಂಜಿಲ ಶಿಸ್ತುಬದ್ಧವಾದ ಮಲ್ಪನಂಚಿತ್ತ ಸಂಗತಿಲಿತ್ತ ಅಲ್ಲಿ ಓನುಲ ಒಟ್ಟುಗು ಸ್ವಲ್ಪ ಹೊಡೆದು 135 ದಿನ ಮುಟ್ಟ ಆಪಣಂಚಿತ್ತ ಓ ಬಿದೆ ಉಂಡ ಆಯ್ತು ಪ್ರತಿ ಒಂಜಿಲ ಕ್ರಮಬದ್ಧಾದೆ ಶಿಸ್ತುಬದ್ಧವಾದ ಸಮಯಬದ್ಧವಾದ ಪ್ರತಿ ಒಂಜಿ ಕೆಲಸ ಎಲ್ಲ ಮಲ್ಪಡ ಅಲ್ಲಿ ಒಂಜಿ ಚೂರು ಅಜಾಗ್ರತೆ ಅಂಡಲ್ಲ ಅಲ್ಪ ತೊಂದರೆ ಹಾಕೊಂಡು ಓಡೆ ಮುಟ್ಟ ಅಂದು ಬಂಡ ನಮ್ಮನ ಕಂಡ ಬಿತ್ತಿನ ಪಗ ಬಿತ್ತಿನ ಕೊಡಿಪುನ ಬೆಜ್ಜರ ಈ ಏಮೆ ಬರ್ಬೋದು ಐನ ಜಾಗ್ರತೆ ಮಲ್ಪೋಡು ಬೇತೆ ಬೇತೆ ರೀತಿಯ ಸಮಸ್ಯೆಲು ಬರ್ಪೇದ ಬೇರಲು ಬರ್ಪೇದ ಬಿತ್ತು ಬೇಚಾರ ಮುಂದಿನ ಮಾತ ಜಾಗ್ರತೆ ಮಲ್ತಿದ್ದೆ ಒಟ್ಟುಗು 135 ದಿನ 4 ತಿಂಗಳು ಮಲ್ಪುಣಂಚಿತ್ತೆ ಈ ಬೆನ್ನಿ ಅವು ಕಷ್ಟ ಅಂದ್ ಕಷ್ಟ ಯಾನ್ ಒಪ್ಪುಬೆ ಯಾನ್ 2022ನೇ ಇಸ್ವಿ ಮುಟ್ಟ 35 ವರ್ಷ ಸ್ವಂತ ಸಾಗುವಳಿ ಮಾಡ್ತೆ ಕಷ್ಟ ಬಂದದ್ದು ಯಾನ ಇನ್ನು ಇತ್ತೆ ಹೆಂಗೆ ಸಾಧ್ಯ ಹಾಕುಜಿ ಯಾನ ಕರಿನ ಆಜಿ ತಿಂಗಳು ಹಿಡ್ಬೇಕು ಏನೇಲಿ ಹಿಡ್ಬೇಕು ಯಾನ ಬೆನ್ನಿನ ಇತ್ತ ಮಲ್ತೊಂದು ಇಚ್ಚಿ ದಯಂದು ಬಂಡ ಎಂಕ್ಲೆಗೆ ಒಂಜಿ ಜನತ ಸಮಸ್ಯೆ ನನ್ನೊಂಜಿ ಕಾಡು ಪ್ರಾಣಿಗಳ ಸಮಸ್ಯೆ ಈತೆತ ಮಾತೆದ ಈಟೇಟ್ ಹವಾಮಾನ ವೈಪರೀತ್ಯ ಏತ ಬದಲಾವಣೆ ಆತನ ಕರ್ನ 4 ದಶಕಡೊಂದು ಪಂಡ ಇನಿತ್ತ ದಿನ ಇನಿ ಗೊಲ್ಪುಗು ನಿಕ್ಲು ಮಾತ ಏರ್ ಮಾತ ತೋಂದುಲ್ಲರ ಇನಿ ಎಂಕಲ್ನ ಧರ್ಮಸ್ಥಳ ಸುತ್ತಮುತ್ತದ ಪ್ರದೇಶ ಬೊಲ್ಪುಗು ಮೈಂದು ಬೂರ್ದಿತ್ತು ಮೈಂದು ಬೂರ್ನ ಕ್ರಮ ಇಂಚಾದ ಪಂಡ ಐತ ಒಟ್ಟುಗು ಪನಿ ಬತ್ತಂದಾಂಡ ಮಾತ್ರ ಅವು ಕೃಷಿಕ್ ಮಾತೆಕ್ಲೆಟ್ ಇನಿತ್ತ ಕರಿವಾರೋಡ್ಲ ಬತ್ತಿತ್ತಂಡು ಇನಿಲ ಬತ್ತಿತ್ತಂಡು ಮೈಂದೆಡೆ ಒಂಜಿ ಚೂರು ಸಮೇತ ಪಸೆ ಇಚ್ಚಿ ಈ ಟಯರ್ ಬೊತ್ತಾಂಡ ಪೊಕ್ಕೇಂಚ ಬೋಕೊಂಡು ಅತ್ತಂದಾಂಡ ಸೂಂಟಾನ್ ಬೊತ್ತಾಂಡ ಪೊಕ್ಕೇಂಚ ಬೋಕೊಂಡು ಅವೇ ರೀತಿ ಇಡೀ ಊರೂರು ಪೂರ ಪುಗ್ಗೆ ಬತ್ತಿತ್ತಂಡು ಅವು ಆರೋಗ್ಯಗ ಹಾಳು ಕೃಷಿಕ್ ಹಾಳು ಮಾತಾ ರೀತಿಯಲ್ಲ ಹಾಳು ಆ ರೀತಿದ ಈತ 4ನೇ ಸರ್ತಿ 4 ಸರ್ತಿ ಬತ್ತುಂಟು ಒಂದು ಪೂರ ಮಸ್ತ್ ಹವಾಮಾನ ವೈಪರೀತ್ಯ ಆವೊಂದುಂಟು ನೀಡಿದವರ ಮಸ್ತ್ ಬದಲಾವಣೆ ಎಲ್ಲ ಆವೊಂದುಂಟು ಐನೇಟ್ ಬೊಡಿತನಾತ್ ಬಡವಿತ್ತನ ಬಗ ಅಡಪಣೆಯಾಗಿ ಬಡವಿತ್ತನು ನೇಜಿ ನಡ್ಪಣೆಯಾಗಿ ಬಡವಿತ್ತನು ಮಲ್ಪಾನವಾಗಿ ಬಡವಿತ್ತನು ನೆಕ್ಕರೆ ಕೊಕ್ಕುಗು ಬೊಡಿತನಾತ್ ಬೇಡಿಕೆ ಇತ್ತಂದು ಅವ ಆಯ್ಕೊಡ್ಲ ನೆಕ್ಕರೆ ಕೊಕ್ಕು ತಿನ್ಪೆದೇರಿ ಲಕ್ಕಾಯಿ ತಿನ್ಪೆದೇರಿ ಮಾತ ಬೇತೆ ಬೇತೆ ಇಂಚಿತ್ತೆಗೆ ಮಾತ ಬೇಡಿಕೆ ಬೊಡಿತನಾತ್ ಉಪಯೋಗ ಆಪೇದು ನಂಚಿತ್ತ ಮರಕ್ಕುಲ್ಲ ಪೋಯ ನೆಕ್ಕರೆ ಕುಕ್ಕದ ಮರಕ್ಕುಲ್ಲ ಪೋಯ ಪಿಲತ್ತ ಮರಕ್ಕುಲ್ಲ ಪೋಯ ಇನಿ ಮುಖ್ಯವಾದ ಜಾನುವಾರು ಸಾಂಕುನಂಚಿತ್ತ ಏತ್ ಪೊರ್ಲುಡು ಒಂಜಿ ಉಳಿಮೆ ಮಲ್ಪನ ಜಾನುವಾರ್ಲೆನ್ ಸಾಂಕೊಂದಿತ್ತ ಬಂಡ ಐತ ಮಿತ್ತೆ ಪ್ರೀತಿ ಐನ ಭಾರಿ ಒಲ ಕೊಣದು ಐನ ದೆಪ್ಪುನ ಐನಕ್ ಮಾತ ಸಾಂಕಾಲಿ ಐನ ಒಂದು ಮಾತ ಬಾರಿ ಎಡ್ಡೆ ಹೊಂದಿತ್ತಂಡೆ ನನ್ನ ಮೈ ಮುಖ್ಯ ಉಂಟುವಾಗಿ ಸಂಬಂಧಗಳು ಗಟ್ಟಿ ಆವಂದಿತ್ತ ನೆರೆ ಕರೆತ ಸಂಬಂಧ ಗಟ್ಟಿ ಆವಂದಿತ್ತಂಡೆ ಒಂಜಿ ಸಂಧಿ ಪಾಡ್ದಡೋಳು ಕಂಡೋಡು ಮಸ್ತ್ ಕೆಬಿಕ್ ರಂಗ ಕೇಂದ್ರ ಐನ ಪೊರ್ಲೆ ಬೇತೆ ನಿಮಿಸೋಲೆದ ಪೊರ್ಲೆ ಬೇತೆ ಓಬೇಲೆದ ಪೊರ್ಲೆ ಬೇತೆ
ಮಾತ ಅಂಚಿತ್ತ ಪೂರ ಮಸ್ತ್ ಕೇನ್ ಅಂಚಿತ್ತ ಸಂದರ್ಭಗಳು ಪೂರ ಕಮ್ಮಿ ಆವಂದಿಲ್ಲ. ಒಟ್ಟಿಗೂ ಆ ಅರಿಬಾರಿಗೆ ಗೌರವ ಇತ್ತು. ಹೆಂಗ್ ತೆರಿದ ಮಟ್ಟಿಗೆ ಅರಿಬಾರಿಗೆ ಏತ್ ಗೌರವ ಇತ್ತು ಬಂಡ ಒಂಜಿ ಅರಿಬಾರದ ಒಂದಕ್ಕೆ ದೊಂಕುಣ ಅಲ್ಪ ಜೋಡು ಜಾಲಡ್ ನಮ್ಮ ಜಾಲಡ್ ಅರಿಬಾರ ಬಾರ ಇತ್ತು ನಾಂಡ ಜೋಡು ಬಾಡೋದು ಬಾರ ಬಲ್ಲಿ ಅರಿ ಇತ್ತು ನಾಂಡ ಗೋಣಿಡ್ ಅತ್ತ ನಾಂಡ ಒಯ್ಟಲ್ಲ ಅರಿ ಇತ್ತು ನಾಂಡ ನಮ್ಮ ಪಾತ ದಂಕಡ್ ನಾಂಡ ಈಗ ಪುಟ್ಯಾಟ ಕ್ರಮ, ನಮ್ಮ ದೀಪಾವಳಿಗೆ ಆರಾಧನೆ ಮಲ್ಪನ ಕ್ರಮ, ಐಕ್ ಕೊಲ್ತುರಿ ಬುತ್ತುನ ಕ್ರಮ ಇಂಚಿತ್ತ ಒಂಜಿ ಭತ್ತದ ಬೇಸಾಯಡ್ ಏತ್ ಸಂಸ್ಕೃತಿ ಇತ್ತಿನಂದು ಬಂಡ ಒಂಜಿ ಇಡೀ ಕುಟುಂಬದ ಒಂಜಿ ಐನು ಒಟ್ಟು ಮಲ್ಪನಂಚಿತ್ತ ಸಂಸ್ಕೃತಿ ಒಂಜಿ ಭತ್ತದ ಬೇಸಾಯಡ್ ಇತ್ತು. ಅವು ಒಂಜಿ ಬಾರ್ ಹಿಡ್ದು ಒಂಜಿ ಹರಿ ಆಪುನಡೆ ಮುಟ್ಟಾಗ ಆಪುನಂಚಿತ್ತ ಪ್ರಕ್ರಿಯೆಲು ಐತ ಪ್ರೀತಿ ಐತ ಗೌರವ ಐತ ರೀತಿ ನೀತಿಲು ಒಂದು ಮಾತ ಬಾರಿ ಕೊರ್ಲಿತ್ತಿನಂದು ಈ ಸಂದರ್ಭ ಪನೋಡಾಪುಂಡು. ಕೃಷಿನ ಬದುಕಲ ತಕ್ಕ ಮಲ್ತೊಂದಿತ್ತು. ಕೃಷಿ ಏಪಲ ವ್ಯಾವಹಾರಿಕವಾದಿದ್ದಾನೆ ಎನ್ನ ಪ್ರಕಾರ ಯಾನ್ ಹೆಚ್ಚು ಕಮ್ಮಿ 82 ಬುಕ್ಕ ಯಾನ್ ಸಾಗುವಳಿ ಮಲ್ತೊಂದಿತ್ತೆ. 82 ಇಸ್ವಿ ಬುಕ್ಕಲು ಅನೇಕ ವರ್ಷ ಕೃಷಿ ಬದುಕಲ ಇತ್ತಂಡೆ. ಯಾನ್ ಗ್ರಾಮಾಭಿವೃದ್ಧಿ ಯೋಜನೆ 82ನೇ ಇಸ್ವಿ ಯಾನ್ ಸೇರ್ತೀನಿ ಹಳ್ಳಿ ಸುತ್ತೊಂದಿತ್ತೇನೆ. ಬೆರಳೆಣಿ ಕಡೆ ಕೈಟ್ ಲೆಕ್ಕ ಮಲ್ಪೊಲಿ ಒಂದು ಗ್ರಾಮ ಏರಡ ಮಾತ ಬಜ್ಜೆ ತೋಟ ಉಂಡು ಪಂಡು ಖಾಲಿ ಬೆರಳೆಣಿ ಕಡೆ ಲೆಕ್ಕ ಮಲ್ಪೊಲಿ. ಓಲು ತೂಂಡಲ ಕಂಗು ತೋಟ ಇತ್ತಂಡೆ ಒಂದು ತಪ್ಪಾಂಡು ಓಲು ತೂಂಡಲ ಕಂಡೋಲು ಕಂಡ ಮಲ್ಪುನ ಗುಡ್ಡೆ ಗರ್ತದ ಕಂಡ ಮಲ್ಪುನ ಕುಮೇರ್ ಬಿತ್ತುನ ಇಂಚಿತ್ತ ಮಾತ ಪೂರ ಇತ್ತಂಡೆ. ಈ ಕಡಿನ ಒಂಜಿ 25-30 ವರ್ಷದ ಬೊಕ್ಕ ಅನೇಕ ಕೃಷಿ ಬದಲಾವಣೆ ಅಂಡೆ, ಕೃಷಿ ವಾಣಿಜ್ಯಕರಣ ಅಂಡೆ, ಕೃಷಿ ಒಂಜಿ ಆರ್ಥಿಕವಾದ ಅಭಿವೃದ್ಧಿ ಮಲ್ಪೋಡು ಆಪಣಂಚಿತ್ತ ಒಂಜಿ ಪ್ರಕ್ರಿಯೆ ಅಂಡೆ. ಅಂಚಾಡ್ದಾರ ಕೃಷಿತ್ತ ಸ್ವರೂಪ ಬದಲಾವಣೆ, ಕೃಷಿತ್ತ ಸ್ವರೂಪ ಏಪ ಬದಲಾವಣೆ ಅಂಡ ಈ ಬೆನ್ನಿ ಬೇಸಾಯ ಸಂಪೂರ್ಣವಾದ ಕಮ್ಮಿ ಅಂಡೆ. ಆಂಡ ಒಂಜಿ ಸಂತೋಷದ ವಿಷಯ ಹೆಚ್ಚಿನ ಮಂಡ ಏಪ ಯಂತ್ರೋಪಕರಣ ಬತ್ತಂಡ ಇನಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮೂಲಕ ಅವಟೆ, ಸರಕಾರದ ಕೃಷಿ ಇಲಾಖೆದ ಮೂಲಕ ಅವಟೆ, ಅದನ್ನ ವಿವಿಧ ಸಂಘ ಸಂಸ್ಥೆದ ಮೂಲಕ ಅವಟೆ ಅನೇಕ ಕೃಷಿ ಯಂತ್ರೋಪಕರಣಗಳು ಬತ್ತ ಹಿಡ್ದವಲ್ಲ ಅನೇಕ ಕಂಡೋಲು ಪಡೀಲು ಬುರ್ದು ನಂಚಿತ್ತ ಇನಿ ಸಾಗುವಳಿ ಆನಂದ ಪಂಡ್ರೆ ಸಂತೋಷ ಉಂಟು. ಆಂಡಲ ಯಂತ್ರೋಪಕರಣಲು ನಮನಸ್ಸು ದಕ್ಷಿಣ ಕನ್ನಡ ಜಿಲ್ಲೆ ಐಟ್ಟಿಲ ವಿಶೇಷವಾದ ಬೆಳ್ತಂಗಡಿ ತಾಲೂಕು, ಬಂಟ್ವಾಳ ತಾಲೂಕು, ಇಂಚಿತ್ತ ಮಾತ ತಾಲೂಕು ನಮನಲ್ಲೂ ಒಂಜಿ ಕಂಡು ಒಂಜಿ ಕಂಡುಗು ಟಿಲ್ಲರ್ ಮಿತ್ತದೇರ್ ಕೊಡ್ದಾಂಡಲ 4 ಆಜಿ ಜನ ಬೋಡು ಪಂಡ ಆತ್ ವ್ಯತ್ಯಾಸ ಇಪ್ಪುನಂಚಿತ್ತ ಎತ್ತರ ತಗ್ಗಿ ಇಪ್ಪುನಂಚಿತ್ತ ಕಂಡುಗಳು ಆಂಡಲ ಸಾಧ್ಯತೆ ಇತ್ತಿನಲ್ಲಿ ಪೂರ ಹೆಚ್ಚ ಗೊಚ್ಚಿಗಂಡ ಗಂಪ ಕಂಡೋಲೇನು ಬಿಡ್ತು ವರ್ಣ ಜಾಗಲೇಡು ದಪ್ಪರ ಟಿಲ್ಲರ್ ಅತನ ಟ್ರಾಕ್ಟರ್ ನೇಜಿನ ಟ್ರಾಕ್ಟರ್ ಇನಿ ಕೀ ಕೊಯ್ಯರ ಟ್ರಾಕ್ಟರ್ ಅವತ್ತಂದ ಸಾಲ್ ನಾಟಿ ಮಲ್ತಿಂದ ಮಧ್ಯೆ ಅಡಪರ ಕೊನೋ ಬಿಡರ್ ಹಿಡ್ದ ಬುಕ್ ಕೀ ಕೊಯ್ಯರ ಟ್ರಾಕ್ಟರ್ ಪಿರ ಬೈನ್ ಸೂಡಿ ಕಟ್ರ ಒಂಜಿ ಮಿಷನ್ ಪಿರ ಕೈ ಹಾಕರ ಒಂಜಿ ಮಿಷನ್ ಬತ್ತುಂಡು ಕೇತೇನೆ ಕೈಟ್ ಕೊಯ್ಡ ಒಂದು ಮಾತ ಅನೇಕ ಸುಧಾರಿತ ಕ್ರಮಕ್ಕಲು ಬರಪತ್ತದ ನೀಡಿದವರ ಭತ್ತದ ಕೃಷಿ ಒಂಜಿ ಉಳಿವು ಐತ ಅಳಿವುದಂಚಿತ್ತ ಒಂಜಿ ಸಾಧ್ಯತೆ ಇತ್ತ ಉಳಿವುದಂಚಿತ್ತ ಒಂಜಿ ಪರಿಸ್ಥಿತಿ ಉಂಡು ಬಂದ್ರೆ ಇನಿ ಸಂತೋಷ ಉಂಟು. ಎನ್ನ ಅಭಿಪ್ರಾಯ ಪ್ರಕಾರ ಏನು ಮಾತ ಭತ್ತದ ಕೃಷಿ ಉಂಡ ಅಕಲು ಮಾತ ಭತ್ತದ ಕೃಷಿ ಮಲ್ಪೋಡೆ ಎಗ್ಗಲ ಪಿರ ಮನಸಾತಂಡ ತೇಪಂಡ ಕಂಡ ಸಾಗುವಳಿ ಬೋಡೆ ಪನ್ಪುಣಂಚಿತ್ತ ಒಂಜಿ ಅಭಿಪ್ರಾಯ ಎಂಕಲ ಮನಸ್ಸುಡು ಎಣ್ಣೆ ಇಲ್ಲದೆ ಜಾನುವಾರು ಉಂಡು ಯಾನ್ ಅರಿ ಕ್ರಿಯಾದೇತ ಉಂಟಾಪುಂಡು ಯಾನ್ ಬೈ ಕ್ರಿಯಾದೇತ ಉಂಟಾಪುಂಡು ಯಾನ್ ತೌಡು ಕ್ರಿಯಾದೇತ ಉಂಟಾಪುಂಡು ಒಂದು ಮಾತ ಎಂಕ್ಲೆಗೆ ಎತೋ ಪ್ರಯೋಜನ ಆಪುಂಡು. ಎಂಕಲ ಮಲ್ತನಂಚಿತ್ತ ಸಾಗುವಳಿದ ಅರಿನೇ ಉಂಪುನ ಬಂಡ ಐನ ಸಂತೋಷನೇ ಬೇತೆ, ಐನ ಒಂಜಿ ಪ್ರೀತಿಯೇ ಬೇತೆ ಆ ರೀತ
ಐತ ಪರಿಮಳನೇ ಬೇಕು, ಐತ ಹರಿತ ಜಾಗೃತಿನೇ ಬೇಕು. ಅವೇ ಕ್ರ್ಯಾಗ್ ಮಾತನ ಬಂದು ಕೂಡಲೇ ಐಟ್ ಒಂಜಿ ನಮ್ಮನೆ ತಾಸಾರೆಕೊಂಡು ಒಂದು ಮಾತ ಈ ವಿಚಾರಗಳು ಕಂಡೋಗ ಸಂಬಂಧಪಟ್ಟ ನನ್ನ ಹೊಸತಾದ ತಂತ್ರಜ್ಞಾನ ಆಧಾರಿತವಾದ ನೇರವಾದ ಎನ್ನ ವೃತ್ತಿದ ವಿಷಯಕ್ಕೆ ಬರ್ಕೊಂಡಾಂಡ ಏನ್ ಎಕಡೆ ಬಂಡಿಲ್ಲ ಕೊನೆ ಎಂಗಳ ಕ್ಷೇತ್ರಡು ಧರ್ಮಸ್ಥಳದ ಕ್ಷೇತ್ರಡು ಅನೇಕ ಕೃಷಿ ಕಾರ್ಯಗಳನ್ನು ಎಂಗಳ ಮಲ್ತೊಂದು ಗ್ರಾಮಾಭಿವೃದ್ಧಿ ಯೋಜನೆ ಅಂತ ಒಂದು ಕ್ಷೇತ್ರದ ನೇರವಾದ ದೇವಸ್ಥಾನದ ಅಧೀನದ ಜಾಗಗಳೇ ಕೃಷಿ ಮಾಡ್ತದೆ. ಎಂಗ್ಲ ತೆಂಗು, ಅಡಿಕೆ, ರಬ್ಬರ್, ಕೊಕ್ಕೋ, ಕಾಳುಮೆಣಸು, ಬಾಳೆ, ಕಂಡ, ತರಕಾರಿ, ಹಣ್ಣು ಹಂಪಲು, ಅನೇಕ ಈ ಡ್ರೈಲ್ಯಾಂಡ್ ಜಾಗಲಡ್ ಪ್ಲಾಂಟೇಶನ್ಸ್ ಇಂಚಿತ್ತ ಪುರ ಮಲ್ತೊಂದುಲ್ಲ. ಕೃಷಿ ಎಂಚಾದ ಪಂಡ ತಂತ್ರಜ್ಞಾನ ಆಧಾರಿತವಾದ ಮಾರುಕಟ್ಟೆ ಆಧಾರಿತವಾದ ಈ ಕೃಷಿ ನಡತೊಂದು ದಯಪಂಡ ಅಪಗದ ಕಾಲೋಡು ತಂತ್ರಜ್ಞಾನ ಬೋಡ್ದಿಂಚಂದ ಆ ಹಿರಿಯಾಕಲು ಮಲ್ತನಂಚಿನ ಎಂಚಿನ ಒಂಜಿ ಕ್ರಮಕ್ಕುಲು ಲಭ್ಯತೆ ಐನ ಮಲ್ತೊಂದಿತ್ತು. ಆಂಡ ಇತ್ಯದ ಕಾಲೋಡು ಎಂಚ ಬಂಡ ಪ್ರತಿ ಒಂಜಿ ತಂತ್ರಜ್ಞಾನ ಬೋಡಾಪುಂಡು ವಿಜ್ಞಾನ ಬೋಡಾಪುಂಡು. ವಿಜ್ಞಾನ ಇತ್ತಿಂದ ಮಾತ್ರ ಎಂಕ್ಲ ಇಟ್ಟು ಸರಿ ಆಯ್ನಂಚಿತ್ತ ಫಲಿತಾಂಶತೆ ಪರಪುಂಡು. ಎಂಕ್ಲ ಕ್ಷೇತ್ರೋಡು ಮಲ್ಪನಂಚಿತ್ತ ಎಂಚಿನ ಕೃಷಿ ಇತ್ತಿಂದ ಪ್ರತಿ ಒಂಜೆಲ್ಲ ವಿಜ್ಞಾನನ ಒಟ್ಟಿಗೂ ಸೇರಿಸಾದ ಮಲ್ತೊಂದು ವಿಜ್ಞಾನ ಬಂಡದಾಯ್ತಾ ಅಲ್ಲಿ ಬಿತ್ತದ ಆಯ್ಕೆ ಇಪ್ಪು, ಮಣ್ಣು ಪರೀಕ್ಷೆ ಇಪ್ಪು, ಅದನ್ನ ಗುಣಮಟ್ಟ ಇಪ್ಪು, ಇಳುವರಿ ಇಪ್ಪು, ನೀರಾವರಿ ವ್ಯವಸ್ಥೆ ಇಪ್ಪು, ಒಂದು ಮಾತ ವ್ಯವಸ್ಥೆಲೆಗೆ ವಿಜ್ಞಾನ ಬೋಡ ಒಂಜಿ ದೈಹಿಕ ಏಂತ ನೀರು ಬೋಡು ಆ ನೀರನ್ನು ಎಂಚ ಸದ್ಬಳಕೆ ಮಲ್ಪೋಡು ಒಂದು ಮಾತ ಬಹಳ ಪ್ರಾಮುಖ್ಯವಾದ ಚಿತ್ತ ವಿಷಯ. ಇನ್ನು ಅನೇಕ ಜನ ಉಚಿತ ವಿದ್ಯುತ್ ಉಂಡು ಪಣದಿಂದ ರಾತ್ರಿ ಸ್ಪ್ರಿಂಕ್ಲರ್ ಪಾಡ್ದು ಬಿಡಿಯನ್ನ ಬಲ್ಪು ಮುಟ್ಟ ಮಲ್ಪು ಒಂದು ವಿದ್ಯುತ್ತುಲ ಆಳಾಪು ಒಂದು ಖರ್ಚಾಂಡೆ ನೀರೆಲ್ಲ ಪೋಲಾಂಡೆ ಆಯ್ತಾ. ಜೊತೆಗೆ ನಮ್ಮನ ದೈತ ಮುದಲಿಗೆ ಹೆಂಚಿನ ಪೋಷಕಾಂಶ ಬೋಡಿತ್ತಂಡ ಆ ಪೋಷಕಾಂಶ ಪೂರ ಮಣ್ಣು ಪಾಲಾದ ಓಪುಂಡು ಪೋಲಾದ ಬೋದು ಅಂಚಾದಿಪ್ಪಡಾಗ ಪ್ರತಿ ಒಂಜೆಕ್ಲ ತಂತ್ರಜ್ಞಾನ ಬೋರ್ಡು ಒಂದು ಎನ್ನ ಅಭಿಪ್ರಾಯ ಏನು ತೆರೆಯೊಂದು ಅಂಚ ನನ್ನ ಮುಂದೆತ ಒಟ್ಟಿಗೂ ಮಾರುಕಟ್ಟೆ ಇನ್ನು ಅನೇಕ ಜನತ ಸಮಸ್ಯೆ ಇಂಚಿನ ಮಂಡ ಭಾರಿ ಪೊರ್ಲುಡು ಕಷ್ಟ ಬರ್ತದ್ದು ಗುಳೆಪಾಕರೆ ಆಂಡ ಅವು ಒಂಜಿ ಬಾರೆದ ಗೊನೆನೇ ಇಪ್ಪಡೆ ಒಂಜಿ ಬಾರೆದ ಗೊನೆನ ಬಾರೆದ ಕೈಯಿಂದ ಮಾರ್ನಾಗ ನನ್ಗೆ ಸರಿ ಆಯ್ನಂಚಿತ್ತ ದರ ದಿಕ್ಕು ಒಂದು ಸ್ವಂತ ಎನ್ನ ಅನುಭವ. ಎನ್ನ ಕನ್ನೆದನೇ ಬರಾಣಿ ವರೆ ಕುಮ್ಮುಡ ಬೆಳ್ತಂಗ ನಡೆದ ಒಂಜಿ ತರಕಾರಿ ಅಂಗಡಿ ಇಟ್ಟು ಕುಮ್ಮುಡ ಬತ್ತದ್ದು ಗೊಲ್ಲ ಬಡ್ಚಂದ ಐ ಪಿರಾಣಿ ಇಲ್ಲಡೆ ಬತ್ತದು ಆಜಿ ಗಿಂಟು ಕುಮ್ಮುಡ ದಯಂದು ಬಂಡ ಮುಂದೇನು ಮಾರ್ನಂಚಿತ್ತ ರೀತಿ ಗೊತ್ತಿದ್ದಂಡ ನಮ್ಮ ಉಲ್ತಾ ಹಳ್ಳಿ ಹಿಡಿದ ಪೇಟೆ ಪತ್ತ ಬರ್ಪ ದುಂಬತ್ತಾದ ನಿಗಂಟು ಮಲ್ತಂತ ಆಯ್ತಾ ರೇಟ್ಗೆ ನೋಡ್ದ ಬತ್ತಿ ಬುಕ್ಕವಿಗೆ ಬಜ್ಜಿ ಕಮ್ಮಿ ದರಕ್ಕೆ ಕೊರಡ. ಈ ರೀತಿ ಏಪ ತಂತ್ರಜ್ಞಾನ ಆಧಾರಿತವಾದ ಮಾರುಕಟ್ಟೆ ಆಧಾರಿತವಾದ ಇನಿ ಕೃಷಿ ಮಲ್ತಂತಾರ ಆಗ್ಲು ಪೂರ ಇನಿ ಯಶಸ್ವಿ ಕೃಷಿಕರ ಆಯ್ತಾ. ಜೊತೆಗೆ ಯಾನ್ ಎಕಡೆ ಪಂಡಿಲೆ ಕೊನೆ ನಮ್ಮ ಸ್ವಯಂಕೃತ ಅಪರಾಧ ಮುಂದೆಟ್ಟೆ ನಮ್ಮನ ಪಾಲೆಲ್ಲ ಮಸ್ತ್ ಉಂಟು. ಅವು ರೈತರಿಪ್ಪು, ಬುದ್ಧಿವಂತರಿಪ್ಪು, ವಿದ್ಯಾವಂತರಿಪ್ಪು ಇನಿ ಹವಾಮಾನ ವೈಪರೀತ್ಯದ ವಿಷಯಡು ನಮ್ಮನ ಮಸ್ತ್ ಪಾಲು ಉಂಟು. ದೇಬಣ್ಣ ಅವು ಕಾಡು ನಾಶ ಇಪ್ಪು ಅದನ್ನ ನಮ್ಮ ಕೊರ್ಪುನಂಚಿತ್ತ ಪರಿಸರ ಮಾಲಿನ್ಯ ಇಪ್ಪು ಅದನ್ನ ಅತಿ ಆಯ್ನ ಪ್ಲಾಸ್ಟಿಕ್ ಬಳಕೆ ಇಪ್ಪು ಅದನ್ನ ಅತಿ ಆಯ್ನ ವಾಹನದ ದಟ್ಟಣೆ ಇಪ್ಪು ಅವು ಹೆಂಗ ಏನಾಯ್ತ ಬಗ್ಗೆ ತಜ್ಞೆ ಅಂತ ಆಂಡ ಏತ್ ಹವಾ ಒಂದು ವಾಯು ಮಾಲಿನ್ಯ ಆಣದ್ ಬಂಡ ಇನಿ ಪ್ರತಿ ಒಂಜೆಲ್ಲ ಒವ್ವೇ ಒಂಜಿ ತರಕಾರಿ ಅವಡ ಪ್ರತಿ ಒಂಜೆಲ್ಲ ಸಂಶಯ ತೂಪುನಂಚಿತ್ತ ಪರಿಸ್ಥಿತಿ ಆತುಂಡು. ಮುರಾಣಿ ಒರಿ ಮೂಡಿಗೆರೆ ತರಬತ್ತಿ ಆರು ದಾಯ್ತ ಪಂಡೇರು ಪಂಡ ಆರು ಪೋನಾಗ ಬಿತ್ತ ಒಯ್ತ ಉಯ್ಕ್ ಮಿಕ್ಸ್ ಮಾಡ್ತೀರಂದು ಪಂಡ ಎಡ್ಡೆ ಮುಂಚೆ ಅಲ್ಲೊಂಜಿ ದೈ ಬರ್ಪೊಂಡಿಗೆ ಐಟ್ ಐನ್ ಕೊಯ್ಯೊಂದುಳ್ಳೆ ಕೊಯ್ದು ಎಡ್ಡೆ ಮುಂಚೆಗೆ ಮಿಕ್ಸ್ ಮಲ್ಪುವೆ ಐಡ್ದು ಬುಕ್ಕ ಕರಿ ಕೋಟು ಬಜ್ಜೆಗ ನಮ್ಮನ ಈಂದದ ಮರತ್ತ ಕಾಯಿನ ಅಲ್ಲ ಈಂದದ ಕೈ ಕಿಲ ಕಟ್ತೋದು ಇತ್ತೇವೆ ದಾಯನಿಗೆ ನಗವಾಗಲ ಆತ್ಮೀಯರು
ದಾಯಂದಿಗೆ ಏನಕ್ಕ ಕರಿಕೋಟು ಬಜ್ಜಿಗೆ ಈಂದದ ಬಿತ್ತನ್ನು ಮಿಶ್ರಣ ಮಲ್ತಿದ್ದು ಅಕ್ಲು ಮಾರೋದು ಬೇತೆ ಅಕ್ಲಿಗೆ ಸಪ್ಲೈ ಕೊಡ್ತೀವಿ ಅವು ಬುಡ್ಕಾದ ನಮಕ್ ಬರ್ತೀವಿ. ಈ ರೀತಿ ಈ ಏಪ ಕಲಬೆರಕೆ ಮಲ್ತದ ನಮಕ್ ಕೊರ್ಕೊಂಡು ಗುಣಮಟ್ಟ ಇದ್ದ ಅಪ್ಪ ನಮಕ್ ತೊಂದರೆ ಮಾರುಕಟ್ಟೆ ಹಿನ್ನಡೆ ಇಂಗಿತ್ತ ಮಾತ ಸಂಗತಿ ಹೇಳಿದವರ ಈ ಏನು ಹವಾಮಾನ ವೈಪರೀತ್ಯದ ಬಗ್ಗೆ ಮಸ್ತ್ ಪಣ್ಣು ಇಂಕ ಮಸ್ತ್ ಬೇಜಾರ್ಲ ಉಂಡು. ಈ ವರ್ಷ ಒಂಜಿ ದಿನ ಸಮೇತ ಚಳಿ ಬತ್ತೀಜಿ ಎಂಗಳ್ದ ಒಂಜಿ ನಂದನವನಂದು ಒಂಜಿ ಹಣ್ಣು ಹಂಪಲ್ದ ತೋಟ ಉಂಟು ಐಟ್ ಹಳ್ಳಿ ಹಣ್ಣು ಹೊಡೆದು ಬತ್ತನ ಡಿಲ್ಲಿ ಹಣ್ಣು ಮುಟ್ಟ ಪಂಡ ಕೇಪುಲ್ದ ಬರಂದು ಹಿಡಿದು ಶುರುವಾಗು ಅಲ್ಲಿ ಕೊಟ್ಟೆದ ಬರಂದು ಅರ್ಪದ ಬರಂದು ನಾನಿಲ್ದ ಬರಂದು ಅದನ್ನ ಕರ್ಕೊಟ್ಟದ ಬರಂದ ಅಡ್ಕಾರೆ ಮನ್ನಡಕ್ಕೆ ಈ ರೀತಿದ ಅಲ್ಪಾಡ್ದ ಶುರುವಾಂಡ ಹೊಸತ್ತು ಇತ್ಯದ ಹೊಸ ನಮನದ ಇಂಚಿನ ರಾಂಬುಟಾನ್ ಮ್ಯಾಂಗಸ್ಟಿನ್ ಬಟರ್ ಫ್ರೂಟ್ ಇಂಚಿನ ಮಾತ್ರ ಉಂಡು. ಆ ರೀತಿದ ಉಂಡು. ಕುಕ್ಕುಡು ಮಾತ ವೆರೈಟಿ ಉಂಡು ಚಿಕ್ಕಡು ಆಂಡ ಚಳಿ ಬರಂದು ನಡೆದವಲ್ಲ ದೈಗಿ ಒಂದು ಅಡೆಗೆ ಚಳಿಕ್ ಉಣ್ಣಂದು ನಡೆದವರ ಸ್ಟ್ರೆಸ್ ಒಂದು ನಡೆದವರ ಪೂ ಬರೊಂದಿಚ್ಚಿ ರಾಂಬುಟಾಂಡ್ ಪೂ ಬರೊಂದಿಚ್ಚಿ ಮ್ಯಾಂಗಸ್ಟಿನ್ ಪೂ ಬರೊಂದಿಚ್ಚಿ ಒಯ್ಟಿಲ ಪೂ ಬರೊಂದಿಚ್ಚಿ ತುಲೆ ಕರಿನ ವರ್ಷ ರೆಗ್ಗಲಡೆ ಬರ್ಸ ತಡ ನಡೆದವರ ಕಂಗಡಿ ಪಿಂಗರ ಉಂಡ್ಕೊಂಡು ಆಂಡ ಎಡ್ಡೆ ಮುಂಚೆ ಎಂಗ್ಲಿಗೆ 1 kg ಆಪನ ಅಡಿಗೆ 2 kg ಆಂಡ್ ದಯನ ಪಂಡ ಎಡ್ಡೆ ಮುಂಚಿದ ಪೂರು ಸ್ಟ್ರೆಸ್ ಆಂಡ್ ಒತ್ತಡ ಆದಾನಾಗ ತನ್ನಾತಕ್ಕೆ ಎಡ್ಡೆ ಮುಂಚಿಟ್ಟು ಎಡ್ಡೆ ಗೆರೆ ಬರ್ತದೆ ಎಂಗ್ಲಿಗೆ ಎಡ್ಡೆ ಮುಂಚಿತ ಬುಳ್ಳೆ ಎಡ್ಡೆ ಬರ್ತಂದೆ ಬಜ್ಜೆ ಈತ ಪಿಂಗಾರ ಪೂರ ಉಂಟು. ಈ ರೀತಿದ ಏಪ ಹಣ್ಣು ಹಂಪಲ್ದ ಕುಕ್ಕು ಪುಲಕ್ಕಾಯಿಗೆ ಒತ್ತಡ ಬರ್ಪುಜ ಒಂದು ಬರ್ಪುಜ ಸ್ಟ್ರೆಸ್ ಆಪುಜ ಅಪಗ ಕುಕ್ಕು ಪುಲಕ್ಕಾಯಿ ಅವರ ಕೇಂಜ್ ಒಂದು ಹವಾಮಾನ ವೈಪರೀತ್ಯದ ಒಂಜಿ ಮಲ್ಲ ತೊಂದ್ರೆ ನನಗೆ ಎಂಚಿನ ಬಂಡ ಆಹಾರ ಪದಾರ್ಥ ಮಾತೆರೆಗಳ ಬೋಡು ಇನಿ ನಿಕ್ಲು ಮಾತೆಲ್ಲ ತೂಪಾರು ಏನನ್ನು ಸೇರ್ಸ ಒಂದು ಬಂದ್ಕೊಂಡು ನಿಕ್ಲಿಗೆ ಮಾರುಕಟ್ಟೆ ಮಾತೆಲ್ಲ ಬೋಡು ಆಂಡೆ ಬುಳೆಪ್ಪವನಾಗ್ಲಿ ಹೆಚ್ಚು ಜನ ಉಳ್ಳೇರ್ನಿಕ್ಕೆ ಎಂಡ ಕಮ್ಮಿ ತರಕಾರಿ ಬುಳೆಪ ಬೇರೆ ಆಂಡ ಸಂಶಯ ಎನ್ನ ಇಲ್ಲ ಕೈ ತಳ್ಳೆ ಒಂದು ಬಸಳೆ ಬುಳೆಪದು ಆ ಬಸಳೆಗೆ ಆರು ಮುದೇಲಿಗೆ ಫ್ರೀಡಾನ್ ಮಾಡ್ಬೇರು ಐಟು ಒಂಜಿ ಪುರಿ ಬರ್ಕೊಂಡು ಒಂಜಿ ಬಸಳೆದ ನಡುಟು ಒಂಜಿ ಪುರಿ ಬರ್ಕೊಂಡು ಐನ ನಿಯಂತ್ರಣ ಮಲ್ಪರಬಡದು ಆರು ಒಂಜಿ ಫ್ರೀಡಾನ್ ಮಾಡ್ಬೇರು ಪಿರ ಮೂಲು ಬಸಳೆದ ಕೊಡಿ ದಾನೆ ಅಂಡಲ್ಲ ಚೂರು ಹೆಚ್ಚು ಕಮ್ಮಿ ಆಗಿ ಕೂಡಲೇ ಆ ಬಸಳೆಗೆ ಸ್ಪ್ರೇ ಮಾಡ್ಬೇಕು. ಬಸಳೆ ಬಾರಿ ಜಿಗಿ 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 ಇಟ್ಕೊಂಡು ಗೆಡ್ಡ ತೋರ ಇಟ್ಕೊಂಡು ಆಂಡ ಬಸಳೆಯನ್ನು ಕಚ್ಪು ಮಲ್ಪುನಾಗ ನುರೆ ಬರ ಒಂದು ಒಂಜಿ ಬಸಳೆದ ವಿಷಯ ಮಾತ್ರ ಪಣ್ಣು. ತರಕಾರಿ ಅಂಗಡಿಗೆ ಹೋದು ತುಳೇನಿಕ್ಲು ಬದನೆ ಈ ಎಡ್ಡೆ ಎಲ್ಲಿಯ ಬರ್ಪಣ ಬದನೆ ಇತ್ತೆ ಮಲಮಲ್ಲ ಕೆಂಬಡಿದಾತ ಮಲ್ಲ ಬದನೆ ಬರ ಶುರು ಆತಂದೆ ಮಲ್ಲ ನೆಲ ಗಾತ್ರದ ಕುಂಬಡ ಬರ ಶುರು ಆತಂದೆ ಲತ್ತಂಡ ಪೂರ ಮೂಜಿ ಬೀಟು 4 ಬೀಟು ಬರ ಶುರು ಆತಂದೆ ಕ್ಯಾರೆಟ್ ಮಾತ ನೆಲೆ ಆತಂದೆ ಬಟಾಟೆ ಪೂರ ಒಂದು ಅರ್ಧ ಕಿಲೋತ್ತ ಬಟಾಟೆ ಬರ ಶುರು ಆತಂದೆ ಒಂದು ಪೂರ ಇಂಚಿನಾದ ಪಂಡ ಅತಿ ಆಯಿನಂಚಿತ್ನ ಉತ್ತೇಜಕಗಳು ಅತಿ ಆಯಿನಂಚಿತ್ನ ರಾಸಾಯನಿಕ ಬಳಕೆ ಅತಿ ಆಯಿನಂಚಿತ್ನ ಕೀಟನಾಶಕ ರೋಗನಾಶಕ ಬಳಕೆ ಒಂದು ಪೂರ ದನ ಇಡೀ ವ್ಯವಸ್ಥೆಗಳು ಕೃಷಿ ತೊಂದರೆ ಕ್ಷೇತ್ರೋಡು ಎಂಕ್ಲೊಂಜಿ ಎರೆಗೊಬ್ಬರ ಘಟಕ ಎಂಕಿಲ್ನ ಕ್ಷೇತ್ರೋಡು ಎಂಚಿನ ಮಾತ ವೇಸ್ಟ್ ತಿಳ್ಕೊಂಡು ದಿನಕ್ಕೂ 15 ಹಿಡಿದು 25,000 ಜನ ಎವರೇಜ್ ಎಂಕಿಲ್ನಲ್ಲಿ ಉಣಸ್ ಮಾಡ್ತಾರೆ. ಈ ಉಣಸದ ಇಡೀ ವೇಸ್ಟ್ ಹೆಚ್ಚಿನ ಉಂಡೋ ತ್ಯಾಜ್ಯ ಉಂಡ ಐನು ಪೂರ ಒಟ್ಟು ಮಲ್ತದೆ ಸಮಗ್ರ ನೋಡು ಒಲೋಲು ಮಾತ್ರ ತ್ಯಾಜ್ಯ ಉಂಡ ಇನ್ನು ಪೂರ ಒಟ್ಟು ಮಲ್ತದೆ ನಿನ್ನ ಕಾಂಪೋಸ್ಟ್ ಮಲ್ತದೆ ಎಂಕಲ ಒಂಜಿ ಎರೆಗೊಬ್ಬರ ಘಟಕ ಮಲ್ತದೆ ಇರುವ ವರ್ಷವು 2 ಲಕ್ಷ kg ಎರೆಗೊಬ್ಬರ ತಯಾರು ಮಾಡ್ತದೆ. ಉತ್ಕೃಷ್ಟವಾಯಿನಂಚಿತ್ತ ಎರೆಗೊಬ್ಬರ ತಯಾರು ಮಾಡುವ ಪರೀಕ್ಷೆ ಮಲ್ಪುವ ಇನ್ನ ದಾಯ್ತ ಮಾತಾಡುದು ಒಂದು ಯಾನ ಈ ಒಂಜಿ ಉದಾಹರಣೆ ದಾಯಪಣ ಮಂಡ ಮಾತ ತ್ಯಾಜ್ಯಲೇನು ನಮ್ಮ ಇಲ್ಲಲ್ಲ ಉಪಯೋಗ ಮಲ್ತಂದ ನಮಕ್ಕೆ ಒಂಜಿ ಆತ ಬುಳೆಪವರ ಸಾಧ್ಯತೆ ಉಂಡು ಒಂದು ಎನ್ನ ಅಭಿಪ್ರಾಯ. ಇತ್ಯದ ಪರಿಸ್ಥಿತಿ ಏರೆಗಳ ಕಾರ್ಮಿಕರು ತಿಕ್ಕೊಂದು ಕೆಲಸದಾಗ್ಲಿ ತಿಕ್ಕೊಂದು ಮಾತೇರ್ನ ಕೃಷಿ ಮಲ್ಪನಾಗಲ್ನ ಒಂದು ದೂರ ಹೆಂಚಿನ ಮಂಡ ಇಂಗ್ಲಿಗೆ ಕೆಲಸದಾಗ್ಲಿ ತಿಕ್ಕುಜೇರಿ ಏನ್ ಗ್ರಾಮಾಭಿವೃದ್ಧಿ ಯೋಜನೆ 10 ವರ್ಷ ಕೆಲಸ ಮಲ್ತಾ ಇರ್ಬೇಕ
92ನೇ ಇಸ್ವಿಡಿ ಅನ್ ಧರ್ಮಸ್ಥಳದ ಕೃಷಿ ವಿಭಾಗ ಉಲಾಯ್ದ ಆಡಳಿತಕ್ಕೆ ಬತ್ತೆ. ಎನ್ನ ಆಫೀಸಿಗೆ ವಾರೋಡು 25 ಜನ ಕೆಲಸಕ್ಕೆ ನಮ್ಗೆ ಬರೋದಿತ್ತು. 25 ಜನ ಇಡೀ ಸ್ಟೇಟ್, ಹುಬ್ಬಳ್ಳಿ, ಧಾರವಾಡ, ಗದಗ, ಹಾವೇರಿ, ಸೌತ್ ಕೇಂದ್ರ, ಉಡುಪಿ ಮಾತಾಡ್ಕೊಡಕ್ಕೆ ಬರುತ್ತೆ. ಎಂಗ್ಳಿಗೆ ಜನ ಹೆಚ್ಚಾದ ಲಾಸ್ಟಿಗೆ ಕೆಲಸಕ್ಕೂ ದೆತ್ತೊಂದಾಗ ಯಾನು ಆಗಲ್ಲ ಅಂಗಾಯಿ ಮುಟ್ಟು ತ್ವರಡು ಅಂಗಾಯಿ ದಡ್ಡಗಾಟದ ಅತನ ಆಯ್ ಬೆನ್ಪುನಾಯನ ಅತನ ಎಂಚ ಗಟ್ಟಿ ಉಳ್ಳೇನಾ ಅಂದ್ಬಾರ್ದು ವಾರಾಗಿ 25 ಅವೇ 92 ವಿಷಯ 30 ವರ್ಷದ ಬುಕ್ಕ ಇನಿ ಅವು ಜತ್ತೆ ಇನಿ 3 ತಿಂಗಳಿಗೂ 2 ಜನ ಬರ್ಪುಣ ಅಂಚಿತ್ತ ಸಮೇತ ಇಜ್ಜಂದನ ಪರಿಸ್ಥಿತಿ ಆತಂಡೆ. ಬತ್ತನಕಲ್ಲ ಒಂಜ ಮಾಮಿ ಮರ್ಮಲ್ನ ಗಲಾಟೆ, ಒಂಜ ಕಣ್ಣನ ಮುಡಿದನ ಗಲಾಟೆ, ಇಜಿನ ಒಂಜ ದನ ಅಮಲ ಪದಾರ್ಥ ಸೇವನೆ ಸರಿಯಾಯಿನ ಜನ ತಿಕ್ಕೊಂದಿಚ್ಚಿ ಕೆಲಸಕ್ಕೆ ಕಾರ್ಮಿಕರಿಗೆ ಆಯ್ಕೆ ಕಾರಣ ಎಂಕೆಲ್ಲ ಎಷ್ಟೋ ಜನ ಬೆನ್ಪವನಕ್ಕೆಲ್ಲ ಕಾರಣ ದಾಯಂದ ಬಂಡ ಕಾರ್ಮಿಕರು ಏನು ಕೆಲಸದ ಕುಳಿರ ಅಕಲೇನು ಸರಿಯಾಯಿನ ಅಂಚಿತ್ತ ರೀತಿಡ್ ಅಕಲ್ನ ಎಡ್ಡ ಹಾಳು ಅಕಲ್ನ ಒಂಜಿ ಭವಿಷ್ಯ, ಅಕಲೆ ಒಂಜಿ ಇನ್ಶೂರೆನ್ಸ್, ಅಕಲ್ನ ಆರೋಗ್ಯನ, ಅಕಲ್ನ ಕುಟುಂಬದ ಒಂಚೂರು ಸುಖ ಕಷ್ಟನ ಒಂದು ಮಾತ ತೂಪುನ ಅಂಚಿತ್ತ ಅಗತ್ಯ ಒಂದು ಯಾನ ಸಂಸ್ಥೆಡು ಉಳ್ಳ ಅಂದು ಬಾತ್ಯಾರ ಮತ್ತೆ ಎನ್ನ ಸ್ವಂತ ಎನ್ನ ಇಲ್ಲಡೆಗೆ ಬರ್ಪಣವರಿಗೆ ಕೆಲಸದ ಸಮೇತ ಯಾನ ಒಂಜಿ 15 ವರ್ಷ ಹೊರತಕ ಬರೋದಿಲ್ಲ ಎಂಗೆಲ್ಲ ಮಾತಾಡಿ ತಿಳ್ತು ಅಂದು ಯಾನ ತೂಪು ಸೇರಿದ ಯಾನ ಪಂಡೊಂದಿದ್ದೆ ಎಲ್ಲ ಮಿತ್ತು ಆರೋಪ ಆತನ ಒಂದು ಮಲ್ತೊಂದಿಚ್ಚಿ ಆಂಡ ಇನಿತ್ತ ದಿನೊಟ್ಟು ಅವು ಅವಶ್ಯಕತೆ ಬಹಳವಾದ ಉಂಡು ಯಾನ ಒತ್ತುದು ಬಣ್ಣಲ್ಲ ಅವು ಅತ್ತಂದ ಲೆಕ್ಕಾಚಾರ ಬೋರ್ಡು ಒಂಜಿ ಕೃಷಿಟ್ ಏನ್ ಸ್ವತಃ ಎಂಕಲ ಏರ್ಲ ಎನ್ನ ಆಫೀಸಿಗೆ ಬತ್ತು ತೂವಲಿ 1 kg ಬಜ್ಜೆ ಬುಳಿ ಪೌಡರ್ನ ₹7 ಖರ್ಚಾಗ, 1 kg ಕುಕ್ಕ ಬುಳಿ ಪೌಡರ್ನ ಏತು ಖರ್ಚಾಗ, 1 kg ಎಡ್ಡೆ ಮುಂಚಿ ಬುಳಿ ಪೌಡರ್ನ ಏತು ಖರ್ಚು. ಪ್ರತಿ ಒಂಜಿಲ ಲೆಕ್ಕಾಚಾರ ಬೋರ್ಡು ಒಂದು ಕೃಷಿ ಕ್ಷೇತ್ರೋಡು ಯಾನು ದುಡ್ಡು ಉಂಡು ಬಣ್ಣದು ಏಪಲ ಯಾನು ಖರ್ಚು ಮಲ್ಪರಬಹುದು. ಯಾನು ಸಂಸ್ಥೆಡ್ ಬುಳಿಪವನ ಅಂಚಿತ್ತ ಒಂಜೊಂಜಿ ಸೊತ್ತುಲೆಗಲ ಐಕ್ ಏತ್ ಕೆಜಿಗೆ 1 ಕಿಲೋ ಐತೆ ಎಂಗಲ ಈತ ಬಜ್ಜೆ ಆಪುಣ ಪೂರ ಮಿಷಿನ್ ಲೆಕ್ಕ ಒಂದು 1 kg ಸಮೇತ ಜನ ಕುಳ್ಳ ದೆಪ್ಪವು ಎಂಗ್ಲ 30-40 ಜನ ದೆಪ್ಪರ ಬರೋದಿತ್ತು. ಈಗ ಒರಿಲ ಬರ್ಪುಜಿ ನೂದು ಮಿಷಿನ್ ದೆಪ್ಪ 1 kg ಬಜ್ಜೆ ದೇತನಕ್ಕೆ ₹7.75 ಎಂಗ್ಲೇ ಒಂದು ಲೆಕ್ಕಾಚಾರ ಪಂಡ ಏತ್ ಲೆಕ್ಕಾಚಾರ ಉಂಡು ಪಂಡ ಆ ಮಿಷಿನ್ ಕೊಡಿ ಆಯ್ನ ಅಂಚಿತ್ತ ಬಜ್ಜೆ ಈ ಪಟೋರ ಆ ಪಟೋರದ ರೀತಿಯಲ್ಲಿ ಮಾರ್ನಂದಾಂಡ ಏತ್ ಬರ್ಕೊಂಡು ಐನ್ ಸಮೇತ ಸೇರ್ಸದು ಮಾತೇನು ಸೇರ್ಸದು ಎಂಕ್ಲಿಗೆ ₹7.75 1 ಕಿಲೋಕ್ಕೂ ಬಜ್ಜೆ ತೆಪ್ಪು ದೆಪ್ಪುನಕ್ಕೆ ಖರ್ಚಾಗ. ಎಂಕ್ಲ ಒಂಜಿ ಎರೆಗೊಬ್ಬರ ತಯಾರು ಮಲ್ಪ ಅನ್ಕೊಂಡು ಎಂಕ್ಲಿಗೆ 1 kg ಎರೆಗೊಬ್ಬರ ತಯಾರು ಮಲ್ಪಡ್ದಂಡ ಇನ್ನು ₹7 ಸ್ವಲ್ಪ ಪೈಸೆಗೆ ಬರೋದು. ಪ್ರತಿ ಒಂಜಿಲ ಗೊಬ್ಬರ ತಯಾರಿ, ಲೇಬರ್, ಅಂಬಿ ಹಿಡಿದು ಒಕ್ಕ ತ್ಯಾಜ್ಯ ಸಂಗ್ರಹ, ಬಜಾವು ಪ್ರತಿ ಒಂಜಕ್ಕೆಲ್ಲ ಲೆಕ್ಕಾಚಾರ ಉಂಟು. ಸೂಪರ್ವಿಷನ್ ಪ್ರತಿ ಒಂಜ ಏನು ದಾಯ ಒಂದೇನು ಒತ್ತು ಬಣ್ಣ ನಿಲ್ಕೊಂಡ ಲೆಕ್ಕಾಚಾರ ಇದ್ದ ಕೃಷಿ ಅವು ವಿಫಲ ಹಾಕೊಂಡು ಪ್ರತಿ ಒಂಜಕ್ಕೆಲ್ಲ ಲೆಕ್ಕಾಚಾರ ಬೋರ್ಡು ಲೆಕ್ಕಾಚಾರ ಇತ್ತಂದ್ರೆ ಎಂಗ್ಳಿಗೆ ಸರಿಯಾದ ಉತ್ಸಾಹ ಬರ್ಕೊಂಡು ಉಲ್ಲಾಸ ಬರ್ಕೊಂಡು ಐಡ್ದ ಮುಖ ಇನ್ನು ದುಂಬುಕೊಂಡವರ ಎಡ್ಡೆ ಹಾಕೊಂಡು ಪಡೆದ ಲಾಭನ ನಷ್ಟ ನಾವು ಬೇತೆ ವಿಷಯ. ನನಗೆ ಎಂಚಿನ ಅಂದು ಪಂಡ ಗುಣಮಟ್ಟಾಗ ಏಪಲ ಬೇಡಿಕೆ ರಬ್ಬರ್ ಶೀಟ್ ಒರಿ ರಬ್ಬರ್ ಶೀಟ್ ಮಲ್ಪೇಂದ್ರೆ ಇಟ್ಟು ಗುಣಮಟ್ಟ ಎಡ್ಡೆ ಮುಂಚಿ ಬಿಳಪಬೇನ ಇಟ್ಟು ಗುಣಮಟ್ಟ ಬಜ್ಜೆ ಬಿಳಪಬೇನ ಇಟ್ಟು ಗುಣಮಟ್ಟ ಕೊಕ್ಕ ಬರಪೇನ ಎಂಕಲ್ನ ಕ್ಷೇತ್ರದ ಕೊಕ್ಕೋಗು ಕ್ಯಾಡ್ಬರಿ ದಾಖಲೆ ಕ್ಯಾಂಪ್ಕೋ ದಾಖಲೆ ₹3 ಜಾಸ್ತಿ ಕೊಡ್ಲಿಕ್ಕೆ ಬಾಕಿ ದಾಖಲೆ ಕೊರ್ಪಣೆ. ರಬ್ಬರ್ ಸೊಸೈಟಿ ಎಂಕಲ್ನ ರಬ್ಬರ್ ಶೀಟಿಗೆ ಭಾರಿ ಬೇಡಿಕೆ. ಕ್ಯಾಂಪ್ಕೋ ದಾಖಲೆ ಎಂಕಲ್ನ ಬಜ್ಜೆಗೆ ಏಪಲ ಪುದಾರ ಉಂಟು ಏನು ಒಂದೇನು ಎಂಕಲ್ನ ಬೂಟಾಟಿಗೆ ಆತನ ಒಂದೇ ಪಣ್ಣೊಂದಿಚ್ಚಿ ಏನ್ ಈಕಲ್ಲ ಅನುಭವನ ಹಂಚಿಕೆ ಮಾಡ್ತಂದಿಲ್ಲ. ಒವ್ವೇ ಒಂಜಿ ಹಣ್ಣು ಹಂಪಲು ಬೆಳೆ ಪವನ ಇದೆಲ್ಲ ಮ್ಯಾಂಗಸ್ಟಿನ್ ಉಂಟು ಐಟಲ ಗುಣಮಟ್ಟ ಬೋಡು ಒವ್ವೇ ಒಂಜಿ ಕೃಷಿ ಮಲ್ಪೇರ್ನ ಗುಣಮಟ್ಟ ಇತ್ತು ನಾನು ಏನ್ ಇಂಚಿಪ ಹೊಸ್ಮಾರದಲ್ಪ ಒಂಜಿ ಕೊಂಕಾಡಿಯರ್ನ ಇಲ್ಲಡೆ ಬಾಯ್ 6
ಓಡಮುಟ್ಟ ಅಂದ್ ಪಂಡ ತಿಮರೆಡ್ದು ಬತ್ತನ ಒಂಜಿ 25 ಬಗೆಯನ್ನು ಬ್ಯಾಂಗ್ಳೂರಿಗೂ ಅದು ಕಡಪುಡ್ಬೇರು ರಾತ್ರಿದ ಬಸ್ ಉಂಟು 6:12 ಬ್ಯಾಂಗ್ಳೂರ್ದ ತೊಂದ್ರೆ ದಾಯಂದು ಪಂಡ ಆರಡ ಗುಣಮಟ್ಟನ ಇನ್ನು ಕಾಪಾಡ್ತಾರೆ. ಆ ಗುಣಮಟ್ಟಕ್ಕೆ ಇಪ್ಪುನಂಚಿ ತಾರಡ ಕಾಟು ಬೀರನ್ನು ಕಡಪುಡ್ತಾರೆ 6:12 ಹೋಗ್ಬಿಡು ಗುಣಮಟ್ಟ ಓಲುಂಡ ಅಲ್ಲಿ ಐಕ್ ಬೇಡಿಕೆ ಉಂಟು ಅಂಚಾಡ್ದವರ ಗುಣಮಟ್ಟ ಬಹಳ ಪ್ರಾಮುಖ್ಯ. ಕೊನೆಯಾಯ್ತ ವಿಷಯ ಕೃಷಿ ಎಕಡೆ ಬಂಡಿಲೆ ಕೊನೆ ಪೋಷಕಾಂಶದ ನಿರ್ವಹಣೆ, ಸಮ ಪ್ರಮಾಣೋಡು ನೀರು ಕೊರ್ಪಣವು, ರೋಗ ಬಾಧೆಗಳ ಬಗ್ಗೆ ತಿರ್ಗೊಂಡು ಮುಂದಿನ ಮಾತ ಮಲ್ತಂದಾಂಡ ಕೃಷಿ ಎಲ್ಲ ಯಶಸ್ವಿ ಆರಾಪುಂಡು ಪೊರ್ಲುದ ಕೃಷಿ ಮಲ್ಪೋಡ್ದಾಂಡ ಅಧ್ಯಯನ ಮಲ್ಪೋಡು ಹೆಂಗ್ ಏನು 42 ವರ್ಷ ಸರ್ವಿಸ್ ಆಂಡ್ ಹೆಂಗ್ ಬಾರಿ ಗೊತ್ತುಂಡು ಯಾನು ಬಾರಿ ತೆರಿದ್ನೆ ಇಜ್ಜಿ ಇತ್ತೆ ಇನ್ನಿಲ್ಲ 50 ಜನ ಬತ್ತಿತ್ತೇರಿ ಮುಲ್ಪ ಆಫೀಸಿಗೆ ಬತ್ತದ ಫೀಲ್ಡ್ ಬತ್ತ ಸ್ಟಡಿ ಮಾಡ್ತಾ ಹೋಗ್ತೇರಿ ಕೋಡೆಲ್ಲ ಹಾಸನ ನಡೆದು 50 ಜನ ಬತ್ತಿತ್ತೇರಿ ಆಂಡ 42 ವರ್ಷದ ಬುಕ್ಕೋಲ ಓಲು ಮಾತ ಸೆಮಿನಾರ್ ಹಾಕೊಂಡು ಓಲು ಮಾತ ಮಾಹಿತಿ ಕೊಡ್ಪೇರು ಓ ಮಾತ ಪುಸ್ತಕ ಐನ ಪುಸ್ತಕ ತೆರಿಯೋನಲ್ಲಿ ಎಡ್ಡ ರೈತೆರಡ ಎಡ್ಡ ಮಾಹಿತಿ ಉಂಡು ಇಂಚಿಪ ಒರಿ ಎನ್ನ ಊರ್ದಾರೆ ಒರಿ ಕೊಂಕಣಿಯಾರೆ ಎಡ್ಡ ಮಲ್ಲ ಕೃಷಿಗೆ ಆರು ಒಂಜಿ ದಿನ ಬಂಡೆ ಬಾಲಕೃಷ್ಣರೇ ಡೋಲೋಮೈಟ್ ಪಾಂಡಂದಾಂಡ ಬೇತ ಪೋಷಕಾಂಶಗಳನ್ನು ಅವು 10 ದೀಪುಣಿಗೆ ಜಿಂಕ್ ಬೋರಾನ್ ಪೂರ ತೊಂದರೆ ಹಾಪುಣಿಗೆ ಅಂದ್ ಬಂಡಿ ನಿನ್ನ ಅಧ್ಯಯನ ಮಲ್ಪರೆ ಅನ್ನು CPCRI ಬಿಟ್ಲಾಗ್ಬೋದು ಸರಿಯಾದ ತೆರಿಯೊಂದು ಆ ಎಂಕಲ ಕೊರೊಂದಿತ್ತಿನ ಪ್ರಮಾಣ ಒಂತ ಜಾಸ್ತಿ ಇತ್ತುಂಡು ಅವಾರು ಪನ್ನಂಚಿದ್ದ ವಿಷಯ ಸತ್ಯ ಐನು ಎಂಕಲ ಬದಲಾವಣೆ ಮಲ್ತೊಂದು ಎಂಕಲ ಸರಿ ಮಲ್ತೊಂದು ಈ ರೀತಿ ಕೃಷಿಟ್ ಅಧ್ಯಯನ ಬಹಳ ಪ್ರಾಮುಖ್ಯ. ಏತ್ ತೆರಿಂಡ ಆತ ಎಡ್ಡ ಸೂಕ್ಷ್ಮ ವಿಷಯಾಲು ಮಸ್ತು ಉಲ್ಲ ಅಂಚಾಡಿದವರ ಕಲ್ಪರ ಮಸ್ತು ಉಂಡು ಅನೇಕ ವಿಷಯಲು ನೆಟ್ ಅಡಕವಾದುಂಡು ಏತೋ ವಿಚಾರಲು ಕೃಷಿಟ್ ಲಾಸ್ ಹಾಕೊಂಡು ಏನು ಒಂಜಿ ಉದಾಹರಣೆ ಪಂಡತಿ ಅನ್ನ ಪಾತ್ರ ಮುಂತಾರುಂಡ ಬಜ್ಜೆಗೆ ರೇಟ್ ಕಮ್ಮಿ ಉಂಟು 1999 ₹50 ಇತ್ತಿನ ಬಜ್ಜೆಗೆ 98 ₹50 ಇತ್ತಿನ ಬಜ್ಜೆಗೆ 99 ₹150 ಹೋಗುದು ಅವೇ 99 ₹150 ಇತ್ತಿನ ಬಜ್ಜೆಗೆ 2000 ಇಸ್ವಿಗಾನಕ ₹47 ಬರ್ತದೆ. ಒಂದೇ ವರ್ಷಡು ₹47 ಬರ್ತದೆ. ಐದು ಬೊಕ್ಕ ಬಜ್ಜೆ ಇದ್ದ ರೇಟಲು ವ್ಯತ್ಯಾಸ ಆಗೋದಿತ್ತು. ನಿನ್ನ ಬಜ್ಜೆ ಇದ್ದ ಕೃಷಿಕರು ದಾನ ಮಲ್ತಿರೋದು ಬಂಡ ಬೇತ ಕೃಷಿಗೆ போயிரு வெண்ணிலாக்கு போயிரு பச்சோலிக்கு போயிரு ஸ்டீவியாக்கு போயிரு ಬೆಟ್ಟದ ನೆಲ್ಲಿ போயிரு ಬೆತ್ತ ಕೃಷಿಗೆ போயிரு ಏತೋ ಜನ ಮ್ಯಾಂಜಾಂ ಪಾಡಿಯರು ಒಂದು ಪೂರ ಕೃಷಿಕರು ನಮ್ಮ ಕುಡ್ಲದ ನಮ್ಮ ಮಂಗಳೂರು ಜಿಲ್ಲೆಡು ಪೂರ ವಿಫಲ ಉಂಟು. ಯಾನು ಒಂಜಿ ಪಾತ್ರ ಬಂತೆ ನಮ್ಮೊಂದು ಬತ್ತನಂಚಿತ್ತ ಸಾಂಪ್ರದಾಯಿಕ ಕೃಷಿ ಹೆಂಚಿನ ಉಂಡ ಅವು ತಾರೆಪ್ಪು, ಕಂಗಿಪ್ಪು, ಎಡ್ಡೆ ಮುಂಚಿಪ್ಪು, ರಬ್ಬರ್ ಇಪ್ಪು, ಕೊಕ್ಕ ಇಪ್ಪು, ತರಕಾರಿ ಒಂದು ಪೂರ ನಮಕ್ಕೆ ಕೈ ಪಾತು ದಯದ ಬಂಡ ಒಂದೇಟ ನಮ್ಮ ಎಡ್ಡೆ ಒಂಜಿ ಪೊರ್ಲುದ ಯೋಚನೆ ಮಲ್ತದ್ದು ಸರಿಯಾದ ರೀತಿಯ ಪೋಷಕಾಂಶ ನಿರ್ವಹಣೆ ಮಲ್ತದ್ದು ಶಿಸ್ತುಬದ್ಧವಾದ ಮಲ್ತದ್ದು ನಮ್ಮನ ಸಾಂಪ್ರದಾಯಿಕ ಕೃಷಿಕಲೇ ನಮ್ಮನ್ನು ಕೈ ಪತ್ತುಂಡು ಆಯ್ತ ಒಟ್ಟು ಯಂತ್ರೋಪಕರಣ ಇತ್ತಂದ ನನ್ನಲ ಹೆಚ್ಚ ಕೈ ಪತ್ತುಂಡು ವಿಜ್ಞಾನನ ಒಂಜಿ ಸೇರ್ಸ ಹೊಂದಿತ್ತಂದ ನಮ್ಮ ಎಡ್ಡೆ ಯಶಸ್ವಿ ಕೃಷಿಕರು ಆವಲಿ ಪಂಡೊಂದು ಇನಿ ಈ ಒಂಜಿ ವೇದಿಕೆಡು ಎನ್ನಂಚಿತ್ತ ಸಾಮಾನ್ಯನ ಸೇರ್ಸದ ಈತ ಒಂಜಿ 4 ಪಾತೆರ ಅವಕಾಶ ಕೊರ್ನಿಕ್ಕೆ ನಾನು ಮಸ್ತ್ ಹೃದಯದಿಂಜಿನ ಚಿತ್ತ ಏನು ಧನ್ಯವಾದಗಳನ್ನು ನಾನು ಈ ಸಂದರ್ಭದಲ್ಲಿ ಸಲ್ಲಿಸ ಇತ್ನಟ ತುಡುಗನಿ ಬದುಕಿದ ವಿಷಯಡೆ ಸುಮಾರು ಅನುಭವ ಪಟ್ಟೊಂದು ಕೃಷಿ ಪದ್ಧತಿ ಅಂಚನೆ ತಂತ್ರಜ್ಞಾನ ಏನನ್ನು ತೆರಿಪಾದ ಸಾಮಾನ್ಯ ಕೃಷಿಲ ಅಧ್ಯಯನ ಪ್ರಮುಖ ಬಂದು ನಮಕ್ ಏನನ್ನು ತೆರಿಪಾದ ಅಂಚಿನಾರು ಇತ್ತೆ ಲೇಸದ ಮಲ್ಲ ಕನ್ನಡ ಪುರಬಣಿದ ಪ್ರಧಾನ ಸಂಪಾದಕ
ಬಗೆಟ್ ಮದ್ದು ಏನು ಸರ್ ಪಾತಿರ್ಲೆ ಯೋಗಿ ಸರ್ ಲೈನ್ ಇದ್ದಾರೆ. ಸರ್ ಜನಾರ್ದನ್ ಸರ್ ದುಂಬುಕೊಂಡು ಪ್ರಸಾದ್ ಸರ್. ಅರೆ ಈಗ ಕಾಲ್ ಮಲ್ಪೇನ ಅದನ್ನ ಕನೆಕ್ಟ್ ಆವೊಂದಿಚ್ಚಿದ ಅದನ್ನ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಪ್ಪೋಡು ಮಾನಾದಿಗೆದ ಬಿನ್ನೇರ್ ಪಾತೆರಡು ನನ್ನ ದುಂಬುಗು ತುಳುವೆರೆ ಈ ಬೆನ್ನಿ ಬದುಕದ ಈ ಗೇನ ಪೊಲಬದ ವೆಬಿನಾರ್ಡ್ ಈ ಲೇಸಡ್ ಮಾನದಿಗದ ಬಿನ್ನೆರಾದ್ ಆ ನೆಲೆಟ್ ರಡ್ಡ್ ಪಾತೆರನು ನಮ್ಮನೊಟ್ಟಗು ಪಟ್ಟಣೊಡೊಂದು ಶ್ರೀಯುತ ಹರೀಶ್ ಕುಮಾರ್ ಹೆಜಮಾಡಿ ಸರ್ ಎರಡ ಭಿನ್ನಾಯ್ತೊನವೆ. ಮಾತರಿಗಳ ನಮಸ್ಕಾರ. ಏನುಂಡತೆ ಪಾತೆರ್ನ ಕೇನುಂಡೆ ಕೇಂಡು ಸರ್ ಕೇಂಡು. ಥ್ಯಾಂಕ್ ಯು. ಬಾಲಕೃಷ್ಣರು ಬಾರಿ ಶೋಕ್ ಪಾತೆರಿಯರು ಯಾನು ಕೃಷಿ ಕುಟುಂಬಡ್ ಬೈದಿನ ಆಯ್ತು ಎನ್ನ ಏರಿಯಾ ಉಡುಪಿ ಮಂಗಳೂರದ ಮಧ್ಯಾಹ್ನ ಬರ್ಪಿನಿ ಎಂಗಲಲ್ಪ ಕೃಷಿ ಚಟುವಟಿಕೆನೆ ಇಜ್ಜಿ ಯಾನ್ ಕೃಷಿಗೆ ಹತ್ತಡಲ್ಲ ಕೃಷಿದ ಬಗ್ಗೆ ಮಸ್ತ್ ಬರೆತೆ ಗೊತ್ತುಂಡು. ಯಾನು ಪುಟ್ಟನಾಗ ಇತ್ತಿನ ಕೃಷಿಕ್ಲ ಇತ್ತದ ಕೃಷಿಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು. ಇತ್ತೆ ಓಲು ಪೂರ ಕಂಡೊಂಡು ಭತ್ತ ಮಲ್ಪನ ಕಂಡೋಲು ಇಜ್ಜಿತ್ತೆ ಪೂರ ಕಾಂಕ್ರೀಟ್ ಆತನ ಎಂಕಲೆಗ್ ಏತ್ ಪರಿಸ್ಥಿತಿ ಬೈದನ್ ಪಂಡ ಪರ್ರೆ ನೀರಿಜ್ಜಿ ಪಂಡ ಪೂರ ಕಂಡದಕ್ಲ ಏನ ಕಂಡೋಡು ನೀರು ಅಂತ ನಾವು ನೀರಿಲ್ತೆ ಎಂಕಲ್ ಅಲ್ಪ ಉಂತುಜ್ಜಿ ಆಂಡಲ ಅಲ್ಪ ಮಲ್ಪ ಒಂಜಿ ಕೃಷಿ ಮಲ್ತೊಂದುಲ್ಲೆರ್ ಎಲ್ಲಿಯಪ್ಪನಗ ಹೆಚ್ಚಿನ ಕಂಡದಕ್ಲು ಮೂಜಿ ಬುಳೆ ಮಲ್ತೊಂತೇರು ಇತ್ತೆ ಮೂಜಿ ಬುಳೆ ಹಿಡ್ದು ರಡ್ಡು ಬುಳೆಲ್ಲ ಮಲ್ಪುಜೇರು ಒಂಜಿ ಬುಳೆ ಮಸ್ತ್ ಜನ ಕಮ್ಮಿ ಮಲ್ಪುನು ಎನ್ನ ಏರಿಯಾಡ್ ನಿಕಲಿ ಗೊತ್ತುಪ್ಪು ಮಲ್ಲ ಒಂಜಿ ರಡ್ಡು ಪ್ರಾಜೆಕ್ಟುಲ UPCL ಉಡುಪಿ ಪವರ್ ಕಾರ್ಪೊರೇಷನ್ ಅದಾನಿ ದಕಲ್ನ ಬೊಕೊಂಜಿ ಸುಜಲಾನ್ ಪುರ ಅವು ದಯ ಬತ್ತನ್ ಗೊತ್ತುಂಡೆ ಎಂಗನಲ್ಪ ಮಸ್ತ್ ಬೆಣ್ಣಿ ದಕ್ಕಲ್ ಪುರ ಮುಲ್ಪ ಐಟ್ ಆದಾಯ ಕಮ್ಮಿ ಪಂದ್ ಬೊಂಬೈಗ್ ದುಬೈಗ್ ಬ್ಯಾಂಗ್ಳೂರ್ಗ್ ಪೋದು ಮಲ್ಲ ಮಲ್ಲ ಬಿಸಿನೆಸ್ ಮಲ್ತೊಂದುಲ್ಲೆ ಅಕಲ್ನ ಕಂಡನ್ ಪುರ ಅಂಚನೆ ಪಾಡಿ ಬಿಡ್ತೇರು. ಒಂದೇನು ಸೆಟ್ಲೈಟ್ ಹಿಡಿತು ಇನ್ನ ಸರ್ಕಾರ ಪುರ ದಾದ ಮಂದನ ಆ ಜಾಗ್ಲೇನ್ ಪೂರ ಸಾವಿರ ಎಕರೆ ಜಾಗನ ಅಕ್ಲೆ ಪುರ ಕೊಡ್ತೇರು. ಅಂಚಾದ ಎಂಕ್ಲೆಗ್ ವಿಷಕಾರಕವಾಯಿನ ಕೆಲವು ಪ್ರಾಜೆಕ್ಟ್ ಮುಲ್ಪ ಬೈದ ಕೃಷಿಯ ತೋರ ದಿಕ್ಕುಜಿ ಉದಾಹರಣೆಗೆ ಒಂಜಿ ಕುದುರು ಉಂಡೆ ಎಂಕ ಮುಲ್ಪ ನಡಿ ಕುದುರು ಬಂದು ಪುದಾರು ಆ ಕುದುರುಡು ಆಪಿನ ತರಕಾರಿ ಸುತ್ತಮುತ್ತದ ಮಾತ ಗ್ರಾಮದ ಕ್ಲೆಗ್ಲ ಒಂಜಿ ಉಪಯೋಗ ಆಪಿನ ಬೊಕ್ಕ ಬಾರಿ ಟೇಸ್ಟಿ ತರಕಾರಿ ಅವಲಿತ್ತ ತರಕಾರಿಯೇ ಮಲ್ಪುಜೇರು. ಐಕ ಕಾರಣದಾದ ಪಂಡ ಒಂಜಿನದಾದ ಹವಾಮಾನ ವೈಪರೀತ್ಯ ಸೆಕೆಂಡ್ ಮುಲ್ಪ ಎಂಗಲ್ಪ ಕುಡಿನಿ ಸಮಸ್ಯೆ ಉಂಡು ಕಲ್ವ ನೀರು ಬರ್ಪುಂಡು ಪಂಪೇರು ಸಮುದ್ರದ ಈ ಸಮುದ್ರದ ಕಲ್ವ ನೀರು ಬತ್ತಂಡ ಒಂಜಿ ವೇಳೆ ಅವು ಕೃಷಿ ಗದ್ದೆ ಪೋಂಡ ಒಂಜಿ ವರ್ಷ 2 ವರ್ಷಕ್ಕಲ್ಲಿ ಕೃಷಿ ಕಾರ್ಯನ ಸಂಪೂರ್ಣ ಮಲ್ಪರೆ ಆಪುಜಿ ಇಂಚಿನ ತೊಂದರೆ ಪುರ ಜಾಸ್ತಿ ಇತ್ತಿನಟ ಹತ್ರ ಕೃಷಿಯನ್ನು ಬಿಡೊಂದು ಜಾಗನ ಪುರ ಇಲ್ಲಿ ಕಟ್ರೆ ವಾಣಿಜ್ಯ ಸಂಕೀರ್ಣ ಕಟ್ರೆ ಪುರ ಕುರೊಂದಿಲ್ಲ. ಆಲ್ಮೋಸ್ಟ್ ಯಾನ್ ತೂಯಿನ ಪ್ರಕಾರ ಕೃಷಿ ಚಟುವಟಿಕೆ ಮಸ್ತ್ ಕಮ್ಮಿ ಆತಿನಲ್ಲ ಒಂಜಿ ಆಂಡ
ಇತ್ತಿನ ಕೃಷಿ ಗದ್ದೆ ಮಲ್ಪನಕ್ಲು ದಾದ ಮಲ್ಪೇರು ಪಂಡ ಅಕ್ಲಿಗೆ ಕಡಿಮೆ ಅವಧಿಡು ಜಾಸ್ತಿ ಉತ್ಪತ್ತಿ ಆವಡ ಮಲ್ಪಿನ ಉದ್ದೇಶ ಅವು ಎಡ್ಡೆನೆ ಅಂಡ್ ಐಕೋಸ್ಕರ ಅದು ಕೆಮಿಕಲ್ ಪುರ ಜಾಸ್ತಿ ಯೂಸ್ ಮಲ್ತದ್ದು ಮಲ್ಪನೆಟ್ಟ ಹತ್ರ ಅದು ಆಯ್ತಾ ಪ್ರತಿಫಲ ಇಂಕ್ ಕರೆಕ್ಟ್ ಯಾನಂಜಿ ರಿಪೋರ್ಟರ್ ಅದು ಹಿಂಗೆ ಗೊತ್ತಾಪ ನೆಂಜ ಪಂಡ ಈ ಬರ್ಸ ಸುರಾಪುಂತಲೆ ಫಸ್ಟ್ ದ ಬರ್ಸ ಬೂರ್ನೆ ಕೂಡ್ಲೆ ಈ ತುದೇಟ್ ಇಂಗ ತುದೆ ಉಂಡು ತುದೆ ಬರಿಟ್ ಪುರ ತುದೇಟ್ ಮೀನಲ್ ಪುರ ಸೈಪ್ ಉಂಡು ಬೊಕ್ಕ ಇಜಡ ಗಾಯ ಪುರ ಹಾಕೊಂಡು ಅವು ದಾದಂದು ಈ ಮುಲ್ಪ ಕೃಷಿ ಇಲಾಖೆದಕ್ಲು ಬಂದು ತನಿಖೆ ಒಂದು ಮಲ್ತಂಡ ಕಂಡೋಡಿತ್ತಿನ ಕೆಮಿಕಲ್ ಇತ್ತಿನ ನೀರು ಉಂಡತಲೆ ಅವು ನೀರು ತುದ್ದೇಕ್ ಪೋಯಿನಕ್ಕೆ ಒಂಜಿ ಟೈಮ್ಗೆ ಟೋಟಲ್ ಇತ್ತಿನ ಮೀನಲ್ ಪುರ ಸೈಪ್ ಅವಿನ ದಾಲ ಮಲ್ಪುರ ಆಪಿದಿ ಯಾನ್ ಮಸ್ತ್ ಪಾತ್ರೆ ಟೈಮ್ ಆಂಡ್ ಎನ್ನ ಒಂಜಿ ಸಲಹೆ ದಾದ ಪಂಡ ಕೃಷಿ ಚಟುವಟಿಕೆ ಈಗ ನಿಕ್ಲು ಪಾತ್ಯಾರ ನಕಲ್ ಪುರ ಇತ್ತಿನ ಪುರ ಜಾಸ್ತಿ ಬೆಳ್ತಂಗಡಿ ಧರ್ಮಸ್ಥಳ ಸೈಡ್ ದಕ್ಲು ಕಡಿಮೆ ನೀರಿಡು ಜಾಸ್ತಿ ಉತ್ಪತ್ತಿ ಆಪಿನ ಬುಳ್ಳೆಕ್ಲೇನು ಇಂಟ್ರೊಡ್ಯೂಸ್ ಮಲ್ತಂಡ ಎಡ್ಡೆ ಇನ್ನಿತ್ತ ಒಂಜಿ ವಿಜಯ ಕರ್ನಾಟಕದ ಒಂಜಿ ನಾನು ಲೇಖನ ಓದಿಯ ಇಸ್ರೇಲ್ ಪದ್ಧತಿನ ಕಂಡ್ರೆ ಎಂಕಲ್ನ ಎನ್ನ ಬರಿತ ಒಂಜಿ ಊರ್ದ ಒಂಜಿ ಟೀಮು ಲಾಸ್ಟ್ ಇಯರ್ ಇಸ್ರೇಲ್ ಹೋದು ಅಕ್ಲು ಕಡಿಮೆ ನೀರು ಕಡಿಮೆ ಗೊಬ್ಬರ ಯೂಸ್ ಮಲ್ತದ್ದು ಮಸ್ತ್ ಬುಳ್ಳೆನ ಬುಳಿಪವನಂಜಿನ ಬಗ್ಗೆ ಒಂಜಿ ಅಧ್ಯಯನ ಮಲ್ತ್ ಬೈದೇರು ಅಕ್ಲು ಮುಲ್ಪ ಅವೇನು ಪೂರ ಕೃಷಿಕರಿಗೆ ಪೂರ ಒಂಜಿ ಸೊಸೈಟಿ ತಗ್ಲು ಅವೇನು ಕೃಷಿಕರಿಗೆ ಪೂರ ಪನ್ನೊಂದುಲ್ಲೇರು ಈ ರೀತಿದ ಕೃಷಿ ಚಟುವಟಿಕೆ ಜಾಸ್ತಿ ಬತ್ತಂಡ ಎಡ್ಡೆ ಎಂಕ್ ಅವಕಾಶ ಕೊರ್ಲಿಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಫ್ರೆಂಡ್ ಮಾಧವೇರು ಆರೇನ ನಿಂಚ ಪಂದಿತ್ತೇರಿ ಯಾನು ಕೃಷಿಗೆ ಹತ್ತಿರಲ್ಲ ನಿಕೊನೊಟ್ಟು ಕುಲ್ನೇಕ್ ಬೊಕ್ಕ ಯಾನು ಮಸ್ತ್ ಬಾಲಕೃಷ್ಣ ಎಡ್ಡೆ ಪಾಯಿಂಟ್ ಪುರ ಎಂಕ್ ತಿಕ್ಕಂಡು ಎನ್ನ ದುಂಬಾ ಯಾನ್ ಬರೆನಗಲ್ ಒಂದು ಹೆಂಗ್ ಮಸ್ತ್ ಉಪಯೋಗ ಆಪುಂದು ಎನ್ನೊಂಬೆ ಮಾತ್ರ ನಮಸ್ಕಾರ. ಬೆನ್ನಿ ಬೊಕ್ಕ ಆಧುನಿಕ ಕೃಷಿ ಪದ್ಧತಿ ನಿಲಟ್ಟು ತನ್ನ ಪಾತೆರನ್ನು ಪಟ್ಟೊಂದು ವೈಯಕ್ತಿಕ ಅನುಭವನ ಪತ್ರಿಕೆದ ಮುಖೇನ ಜನಕುಲೆಗೆ ತೆರಿಪಾಯಿನ ಶ್ರೀಯುತ ಹರೀಶ್ ಕುಮಾರ್ ಸರ್ ಸರ್ನ ಅನುಪಸ್ಥಿತಿ ಇದ್ರೆ ನಮ್ಮ ಲೇಸನ ದುಂಬುಕೊಣ ಒಂದಿಲ್ಲ ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್ ಪನ್ಪನಂಚನೆ ನಮ್ಮ ಅಧ್ಯಯನ ವಿಭಾಗದ ಇಂಚಿನ ಎಡ್ಡೆ ಲೇಸಿಗೆ ಕೊನೆ ಇಜ್ಜಿ ಅಪ್ಪೆ ನಿಲತ ಬಗ್ಗೆಟ್ ಗೇನನ ತೆರೆಯನರ ನನಾತು ಉಂಡು ನಾತ್ ಲೇಸರು ನಮ್ಮ ಪಾಲು ಪಟೇಕ ಪನ್ನೊಂದು ಅತಿಥಿ ದೇವೋಭವ ಪನ್ಪನ ಲೆಕ್ಕನೆ ಬತ್ತಿ ಬಿನ್ನೆರೆಗೆ ಸೊಮ್ಮೆ ಸಂದಾಯಿತ ಮಲ್ಪನವು ನಮ್ಮ ತವಳವ ಸಂಸ್ಕೃತಿದ ಭಾಗ. ಈ ಲೆಸಡ್ ತುಳುವೆರೆ ಬೆನ್ನಿ ಬದುಕು ಪನ್ಪಿನ ವಿಷಯಡ್ ತನ್ನ ಸ್ವತಃ ಅನುಭವದ ಪೊಲಬನು ನಮ್ಮೊಟ್ಟಿಗೆ ದಿನ ಶ್ರೀಯುತ ಬಾಲಕೃಷ್ಣ ಪೂಜಾರ್ಲೆಗ್ ಉಡಲ್ದಿಂಜಿ ಸೊಮ್ಮೆಲೆನ ಸಂದಾಯಿತ ಮಲ್ಪುವೆ. ಅಂಚನೆ ಈ ಲೆಸಡ್ ಮಲ್ಲ ಬಿನ್ನೆರಾದ್ ತನ್ನ ಅನುಪಸ್ಥಿತಿಡ್ಲ ಕಾರ್ಯಕ್ರಮಗ್ ಎಡ್ಡು ಬೆಳಕಿನಾರ್ ಜೋಗಿ ಸರ್ ಹಿರೇಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಅಂಚನೆ ಈ ಲೇಸಡ್ ಮಾನಾದಿಗದ ಬಿನ್ನೆರಾದಿದ್ ತನ್ನ ಅನುಭವದ ಪಾತ್ರನ್ ನಮಕ್ ತೆರಿಪಾಯಿನಾರ್ ಹರೀಶ್ ಕುಮಾರ್ ಯಜಮಾಡಿ ಸರ್ ಇರೆಗ್ಲ ಸಂಸ್ಥೆದ ವತಿರ್ದು ಸಮ್ಮೇಳನ ಸಂದಾಯಿತ ಮಲ್ತೊಂದುಲ್ಲೆ. ಈ ಪೊರ್ಲ ಲೇಸಡ್ ಗುರ್ಕಾಮೆನ ವಯಸ್ಸೊಂದು ಅರ್ನ ಅನುಪಸ್ಥಿತಿಡಿ ಎಡ್ಡೆಪ್ಪುನ ಬಯಕಿನಾರ್ ಸುರೇಶ್ ಬಿ ನಾವೂರ್ ಸರ್ ಇರೆಗ್ಲ ಈ ಕಾರ್ಯಕ್ರಮಗೂ ಸೊಲ್ಮೆಲು ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ಕಾರ್ಯಕ್ರಮದ ಸಂಯೋಜಕರು ಅಂಚನೆ ವಿಶ್ವವಿದ್ಯಾನಿಲಯ ಮಂಗಳೂರಿನಿಂದ ಪೂರ ಉಪನ್ಯಾಸಕರಿಗೆ ಅಂಚನ ಸೇರ್ದನ ಮಾತೆರೆಗಳ ಈ ಒಂಜಿ ಪಾತ್ರೆಡ್ ಸೊಲ್ಮೆ ಸಂದಾಯಿತ ಮಂತೊಂದು ನಮ್ಮ ಅಪ್ಪೆ ಭಾಷೆಗೆ ಐನಾತ್ ಬೇಗ ಮಾನಾದಿಗೆ ತಿಕ್ಕಡು ಆ ಮುಖೇನ ತುಳುವೆರೆಗೆ ಅವೇ ಒಂಜಿ ಪರ್ಬ ಆವಡು ಪನ್ಪನ ಅರಿಕೆನ ದುಂಬತ್ತ ದಿ ಒಂದು ಮಾತೆರೆಗಳ ಸೊಲ್ಮೆಲು.